ಐ ಶೋಭಾ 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 ಈರು ಕರೆಕ್ಟ್ ಟೈಮ್ ಸೆಟ್ ಮಲ್ಪೊಡು ಇಜ್ಜಿನ ವ್ಯೂಸ್ ಪೋಪುಡು ಇಜ್ಜಿ ಶೋಭಾ ಇನಿ ಪಂಡ ದೇವಸ್ಥಾನ ಪೋದಿತ್ತೇನಲ್ಲ ಇತ್ತೆ ಬರ್ತೀನಿ ದೇವಸ್ಥಾನ ಪೋದಿತ್ತು ಬಾಯ್ಕಲು ಎತ್ತು ಪೋಬಜ್ಜಿ. ಹಾಯ್ ಭಾರತಿ ಬಾಮಿ, ಐ ಹೋಪ್ ಯು ಬರ್ಪೆ ನಾನಾ. ಹಾಯ್ ಶೋಭಕ್ಕ, ಯಾನ್ ಪಂಡದ ಅದು ಗೊತ್ತ ದೇವಸ್ಥಾನ ಪೋದಿತ್ತೆ ಗ್ರಾಣತ ಅಂಚ ಮುಂಡಲ ಪ್ರಸಾದ ಜೋಜನ ಮಾತೆರೆಗ್ಲ ಎಡ್ಡ ಅವಡ್ ಗ್ರಾಣತ ರೊಟ್ಟಿ ತಿಂದುದು ಅಂತ ರಡ್ಡು ರೊಟ್ಟಿ ಪಾಡೇನಕ್ಕ ಪಾಡು ಗೂಗಲ್ ಇತ್ತಲ್ಲ ಉಂಡೆ ಉಂಡಿ ಎಂಕದಾನ ಇವು ತೋಜ ಒಂದಿಜ್ಜಿ ಮಾತೇರ್ನಲ್ಲ ಲೈಕ್ ಡನ್ ಥ್ಯಾಂಕ್ ಯು. ಯಾಲ್ನ ಬ್ಯಾಕ್ ಕ್ಯಾಮರಾ ಟಿಕ್ಲೆ ಗೇಮ್ ಗೊಬ್ಬಡ ಸೋಬಾ ಬ್ಯಾಕ್ ಕ್ಯಾಮರಾ ಗೇಮ್ ಗೊಬ್ಬಡ ಗೇಮ್ ಬೋರ್ಡಾ ಮಾತೆರೆಗ್ಲ ಗೇಮ್ ಬೋರ್ಡಾ ಫ್ಯಾನ್ ಪಾಡ್ನಿಯಾನ್ ಗೇಮ್ ಬೋರ್ಡಾ ಒನಸ ಆಂಡ ಗೇಮ್ ಬೋರಾ ಬ್ಯಾಕ್ ಮೊಬೈಲ್ ಬರ್ತದೆ ಪಾಡ. ಹರೀಶ್ ಪುತ್ತೂರು ಹಾಯ್ ನಮಸ್ತೆ ವೆಲ್ಕಮ್ ಟು ಮೈ ಲೈವ್. ಗ್ರಹಣ ಆತ ಅಂಚ ಬೇಗ ಗ್ರಹಣ ಗೊಂತ ಲೇಟ್ ಆಣಿ ಯಾನ್ ಪಂಡ ದೇವಸ್ಥಾನ ಪೋದಿತ್ತೆ ಗಂಧದುಲ ಜೋಜನ ಗಂಧದುಲ ಯಾನ್ ಬೊಕ್ಕ ಬಾಜೆಕೆನಾ ಅರ್ತನ ಒರಸನ ಮೀಯರ ದಾಲ ಮಂದಿ ನುಪ್ಪೊಂಜಿ ಮಂದಿ ಸಾರ್ ಮಂಚ ಬಕ್ಕ ದಾದನ ಒಂಜಿ ಮನಸ್ಸು ದೇವಸ್ಥಾನ ಪೋದರ್ಕ ಅಂಚ ಗಣಪ ದೇವಸ್ಥಾನ ಪೋದು ಒಂಜಿ ಕಾರ್ತಿಕ ಪೂಜೆಲ ಪಂಚ ಕಜ್ಜಾಯ ಎಲ್ಲ ಕಟ್ಟಾಯ ಇರ್ದಾನೆ ಡಾರ್ಕ್ ತೋಜುನಿ ಜೇಕೆ ಗೇಮತ್ ಅಜ್ಜಿಡಿ ಈರ್ ಗೊತ್ತಿಜ್ಜಿ ಬ್ಯಾಟ್ ಅವರ ಕೆಲವು ಮಾತು ಉಂಡು ಸಟ್ಟಿಂಗ್ ಅವನುಂಡು ನಾಳೆ ಲೈಕ್ ಡನ್ ಭಾರತಕ್ಕ ಥ್ಯಾಂಕ್ ಯು ಒಲಿತ್ತಿನ ಜನಕರು ಮಾತ ಪಾರ್ಬಲ್ಲೆ ಜನ ಬುಡ್ದು ಮಾತ ಪೋತಿರಿಗೆ ಕೆಲವರು ಪನ್ನೊಂದುಲೇರು ಲೈಟ್ ತಿರಡೆ ಬೂಡಾ ಆಂಡಾ ಎನಂಬುರ್ದು ಮಾತ ಪೋತೇರಿಂದ ಪನ್ನೊಂದುಲೇರು ಮಾತ ಅಲ್ಲ ಬತ್ತೇರ ತಾಂಜು ಗುಡ್ ನೈಟ್ ಗುಡ್ ಲೈವ್ ಭಾರತಕ್ಕ ಥ್ಯಾಂಕ್ ಯು ಗುಡ್ ಲೈವ್ ಭಾರತಕ್ಕ ಥ್ಯಾಂಕ್ ಯು ಮಾತ ಕೆಲವರಿಗೆ ಪೂರಾ ಕಣ್ಣು ನಿನಮುರ್ದು ಪೋತೀರು ಪೂರಾ ಅಂದು ಸೂಪರ್ ಲೈವ್ ಭಾರತಕ್ಕ ಎನಮುರ್ದು ಪೋಪಿ ನೋಡಿ ಎನ್ನ ಜನಕ್ಕಲು ಏನ ನಾಡೋದು ಬರ್ಪೇರಿ ಕೆಲವೇರಿಗೂ ತೂವರ ಮಂದಿನಕಲು ಓಲೈ ಯಾನ್ ಇಲ್ಲಡುಲ್ಲೆ ಅಲ್ಲ ಫಿಶಿಂಗ್ ಬಾಯ್ ಬತ್ತಿರತ ಮಲ್ಪೆ ದೇವಸ್ಥಾನ ಪೋದ್ ಬರ್ತೀನಲ್ಲ ಅಂಚೆನೆ ಕುಲ್ದು ಲೈವ್ ಬರ್ತೀನ ಲೈವ್ ಕಂತೋಜ್ ತೂಪಿರೋದು ಮತ್ತೆ ತೂಜುಂಡ ಆಯ್ತು. ಹಲೋ ಅನ್ನ ನಮಸ್ಕಾರ ನಮಸ್ತೆ ಇರೇನ ಜನ ಮೋಜಿ ಮಾತ್ರ ಇತ್ತೆ ಗೇರ್ ಮಾರ್ರೇವು ಲೈವ್ ದಾದಿ ಮೂಜಿ ಮಾತ್ರ ಮಸ್ತ್ ಲೈಟ್ ಆಪುಂಡು ಮೋನೆಗ್ ಅವಿಕ್ಯಾನು ಅಂಚಿ ಕತ್ತಲೆ ಕುಲ್ಲುಂಡು ಕಲೆರ್ಲಗ ಬತ್ತಿನಕುಲು ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಆತೆ ಹಾಯ್ ಅನ್ನು ದೇ ಓ ಆಂಜವೆ ಅವಳು ಫಿಶಿಂಗ್ ಒಂಜಿ ಇನ್ನೊಂದು ಸಪೋರ್ಟ್ ಕೊರ್ಲೆ ಮಾರ್ರೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೇಗ ಪೋದು ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೇಗ ಪೋಲೆ
ಭಾರತಿ ಮಾಮಿ ಡುಬೈಡುಲ್ಲೇರು ಯಾನ್ ದುಬೈ పోయింది ఆ బల్తినే నన్న ఏరిన్ కాపును నమకు బొచ్చి ఏర్న సాసల వర్జి అనంచ దుబై బొదుగలిని ఈర్న ಕ್ಲೋಸ್ ಮುಜ್ಜನ ಮಾತ್ರ ತಪಲೆ ಬೈದು ಜೇರಕ್ಕ ತಪಲೆ ಕೋಡೆ ಬತ್ತಾರ್ದರ ಬಲ್ತೀನಿ ನಿತೀಶ್ ಗೌಡ ವನಸಾಂಡ್ ಪ್ಲೀಸ್ ಒಂಜಿ ಸಪೋರ್ಟ್ ಮನ್ಪ್ಲೇವೆ ಲೈಕ್ ಕೊರ್ಲೆ ಅಂಚನೆ ಸಬ್ ಮನ್ಪ್ಲೇ ವನಸಾಂಡೆ ಆಂಡ್ ವನಿತಕ್ಕ ಹಾಯ್ ಗ್ರಾನ ಇಂಚಾಂಡು ಹರೀಶ್ ದೇವಾಡಿಗ ಅಕ್ಕ ಲೈಕ್ ಆಂಡ್ ಸಬ್ಸ್ಕ್ರೈಬ್ ಡನ್ ಥ್ಯಾಂಕ್ ಯು ಸೋ ಮಚ್ ಹರೀಶ್ ಅಂಚನೆ ಮುಲ್ಪ ಫಿಶಿಂಗ್ ಬಾಯ್ ಉಳ್ಳೇರು ಮಲ್ಪದಾರ ಅರೆಗ್ಲ ಒಂಜಿ ನಿಕಲ ಸಪೋರ್ಟ್ ಬೋರ್ಡ್ಗೆ ಅಂಚ ಸಪೋರ್ಟ್ ಒಂಚುಕ್ಕ ಚಪೋಟ್ಗೆ ಬಾಯ್ದಾನೆ ಗೊದ್ದೆ ಆಪಿದೆ ಅಂತ ಚಪೋಟ್ ಹಾಯ್ ಶೋಭಾ ವನಿತಾ ಅದೆಂಚಾಂಡ್ ನಿಕಲ ಗ್ರಾನಬ್ರ ಚಂದ್ರದೀರ್ ಬತ್ತೆರ పోయేరా చేతన్ కుమార్ గుడ్ నైట్ నిగులు చెప్పరే కాలి గుడ్ నైట్ ఆండ్ ముగి ಎಂಕ್ ಸೊನ್ಪತ್ತೈನು ಸಬ್ ಉಂಡು ಒಂಜಿ ಐನು ಸಬ್ ಮಲ್ಪಿ ನೂದಾವಡು ವನಿತಕ್ಕ ಓಳಿಗೆ ಈರು ಎಂಕ್ ಕೊರಚಿ ಅಲೆಗ್ಲೆತ್ತು ಕೊರ್ಲೆ ಪೆಟ್ಟಾವು ನೆಟೆ ಫಿಶಿಂಗ್ ಬಾಯಿಗೆ ಶೋಭಾ ಫಿಶಿಂಗ್ ಬಾಯಿಗೆ ಸಪೋರ್ಟ್ ಮಲ್ಪಿ ನಿಕ್ಕು ಕೊರ್ಪಿ ಅಪ್ಪಗ ನಾಲ ಆಪುಂಡು ಅಪ್ಪಗ ನೂದು ಬರ್ತಿ ಆಪುಂಡು ಶೋಭಾಗ ಫಿಶಿಂಗ್ ಬಾಯ್ ಒಂದು ಶೋಭಾಗ ಸಬ್ಸ್ಕ್ರೈಬರ್ ಆತನ ಅಂಚನೆ ಆತ ಜನ ಇತ್ತ ಅಲ್ಲ ಅಲ್ಲಿ ಕೊರ್ಪೋಲ್ ಕಮೆಂಟ್ ಮಾಡು ಅಲ್ಪ ಇಲ್ಲಡುಲ್ಲೆಯ ಹೋಲುಲ್ಲೆಯನು ಕೊರ್ಲೆ ಒಲಿಗೆ ಮಲ್ದೆನಾ ಓಕೆ ಥ್ಯಾಂಕ್ ಯು ವನಿತಲ ಮಂದಲ್ ಶೋಭನ ಸಬ್ ಮಲ್ಪೆರೆಪನ್ ಶೋಭಾ ಸಬ್ ಮಲ್ದನಾ ಬಕ ವನಿತಾ ಸಬ್ ಮಲ್ದನಾ ಎನ್ನ ಬುಡುಗೆ ಅದೇನು ಮಲ್ದೆ ವನಿತಲ ಮಂದಲ ಶೋಭನ ಅಂದು ಮಂದೇರು ಬಕ ಮೂರ್ತಿ ಬಕ ಮೇರು ಅನ್ವಾಮೀನ್ ಮುಲು ಫಿಶಿಂಗ್ ಬಾಯ್ಗೆ ಸಪೋರ್ಟ್ ಮಲ್ಪಲೇವೆ ನಮ್ಮ ಊರ್ದಕ್ಕಲತೆ ಅಂಚ ಅಂದು ಶೋಭ ಮಂದಲ್ ವನಿತಾ ಮಂದಲ್ ಮೂರ್ತಿಯನ್ನ ಮಂದಾರ ಪೆತ್ತ ಗೊದ್ದೆದ ಅಂದು ಜಿ ಮಾರೇರೆ ಏನ್ ಸಬ್ ಮಲ್ದೆ ಹಾಲ್ ಮಂದಲ್ ಓಕೆ ಅಂಚಂಡ ಫಿಶಿಂಗ್ ಬಾಯ್ ಮೇಲ್ ಮನ್ಪಲೆ ಮೂರ್ತಿ ಸಂದೀಪ್ ಕುಮಾರ್ ಸ್ಯಾಂಡಿ ನಮಸ್ಕಾರ ಎಂಚೆ ನಿಕಲ ಗ್ರಾಣ ಚಂದ್ರದೇವರು ಉಲ್ಲೇರ ಬೈರಾ ಹರೀಶ್ ಇರ್ನ ವನಸಾಂಡೆ ಓ ಎನ್ನ ಬೇಗಾಣ ವನಸು ಯಾನು ಅಂತ ರೊಟ್ಟಿ ಇತ್ತು ನಾವೇನು ತಿಂದೆ ಪಕ್ಕಿತ್ತೆ ವೈಟ್ ರೈಸ್ ಮಂದೆ ಟೊಮೆಟೊ ಸಾರು ಲಾಂಡು ನನ್ನ ರಾತ್ರಿಗೆ ಏರಿಗೆ ಆಡೆಗೆ ಪುಂಚೆ ಹೋಚಿನ ಬಕದ ಆಲೇಜ್ ನಮಗೆ ಹಾಯ್ ವನಿತಾ ಸಬ್ಬು ಕೊಡಿ ನಮಗೆ ಇಬ್ಬರಿಗೆ ಸಬ್ಬು ಕೊಡಿ ವೆದ್ ಫಿಶಿಂಗ್ ಬಾಯ್ ಮತ್ತು ಶೋಭಾಗೆ ಉಳ್ಳೇರು ಯಾನಿಲ್ಲ ಒಂಜಿ ಸಬ್ಬ ಅನಗ ಇಂಚ ಅಂಡ 10 ಸಬ್ಬ ಅನಗ ಬಿ ಆಂದಿ ಅಜ್ಜ ಬಂಡ್ರೆ ಯಾವಂಚದ ಹಾಲಿಚ್ಚಿ ಒಂದು ಪಾತೆನ ಫಾಸ್ಟ್ ಪಾತೆನ ಗಾನು ಶೋಭನ್ ಸಬ್ ಮಲ್ಪೆರೆ ಬನ್ ಶೋಭಾ ಸಬ್ ಮಂದಾಲ್ ಶೋಭಾ ವನಿತಾ ಮೂರ್ತಿಲ ಸಬ್ ಮಂದೇರು ನನ್ನ ಮನ್ಪಡಾಯಿನ ಚೇತನ್ ಸಂದೀಪ್ ಕುಮಾರ್ ಅಕಲು ಮಲ್ತದೆ ಮಾರ್ರೆ ಪೆಟ್ಟ ವಿಜಿನ ಮಲ್ತದಲ್ಗೆ ಚಂದ್ರದು ಬೇಗ ಪೋದಾಂಡು ಇಚ್ಚಿ ಯಾನ್ ಎಕಡೆ ತೂನಗುಂಡತೆ ಕೆಂಪಿತ್ತೇರು ಚಂದ್ರದೇವಿ ಪಿದ್ದೆ ಪೋನಾಗ ಬೊಕ್ಕವಂತೆ ಮೋಡ ಕಡತದ ಇಂಚಿ ಬನ್ನಾಗ ಚಂದ್ರದೇವಿ ಒಂತ ಮಂಜಲಾಯರು ಪಿರ ಬನ್ನಾಗ ಬೊಲ್ದಾತೇರು ಆರ್ಲ ಮೀಯರು ಸಂದೀಪ್ ಕುಮಾರ್ ಸಬ್ ಮಾಡಿ ನಮಗೆ ಹಾಯ್ ನನಕ ಹರೀಶ್ ಶೆಟ್ಟಿ ನಮಸ್ತೆ ಇರೇ ಚಾನಲ್ ಉಂಡಾ ಬ್ಲೂ ಕೊರಡ ಇರೆಗ್ಯಾನ ಬ್ಲೂ ಬೋರ್ಡ್ ಹರೀಶ್ ರಾತ್ರಿಗೆ ಮುಂಚೆ ಸಲ ಉಂಡ ತೂಕ ಜಾಸ್ತಿ ಅವು ಯಾನಿಚ್ಚಪ್ಪ ಯಾನ್ ತಿನ್ಪುಜಿ ಮಾರ್ರೆ ನಮ್ಮ ಮನಸ್ಸಿಚ್ಚಿದನ ಎಂಜು ರೊಟ್ಟಿ ತಿಂಡೆ ಆತೆ ಹೆಂಗೆ ಬರ್ಚಿ ಹೆಂಗೆ ಇಂದ ಬಂದದ್ದು ಮಟನ್ ಕಂತ ಕೊಡಲ್ಲ ಹೆಂಗೆ ಬರ್ಚಿ ಯಾನ್ ತಿನ್ಪುಜಿ ದೇವೇರ್ ನಜು ತಿನ್ಪುಜಿ ತುವರ ಬಲ್ಲಿ ಅಂದ ಅವು ಇತ್ತತ್ತು ಮಾತ ಮುಗಿ ಬೊಕ್ಕನೆ ನೀ ಶೋಭಾ ಏನೇನು ಇತ್ತು ನಿನ್ನ ಸಬ್ ಜಾಸ್ತಿ ಆವರೆ ಬನ್ನಿ ಅಂಚನ ಶೋಭಾಗ ಬಿಡ್ಚಿ ದಾದ ಬಿಡ್ಚಿ 5th ಲೈಕ್ ನನ್ನಕ್ಕ ಥ್ಯಾಂಕ್ ಯು ಇರ್ನನ ಹರೀಶ್ ಶೆಟ್ಟಿ ಬ್ಲೂ ಬೋರ್ಡಾ
ಯಾನು ದುಂಬು ಇಂದ್ರಮಲ್ಲ ಈ ಉಡಿಪದೆ ಅಲ್ಪ ಇಂಕ್ ಜಾಸ್ತಿ ಸಬ್ ಆಯ್ನಿ ಅಕ್ಕ ಎಣ್ಣೆಟ್ಟು ಜಾಸ್ತಿನ ಬರೋದು ಪೂಜಾರತ ಶೋಭಜನ ಆತು ಅಂದೇರು ಭಯ್ಯ ಪ್ರಕಾಶ್ ಬಾಯ್ ಪ್ರಕಾಶ್ ಹಾಯ್ ಒಂದು ಲೈಕ್ ಕೊಡಿ ಆಯ್ತಾ ಬ್ಲೂ ಟಿಕ್ ಹರೀಶ್ ದೇವಾಡಿಗ ಈರು ಲಕ್ಕತ್ ಚಂದ್ರ ದಿನೋಲ ಮೀದು ಬರ್ಪುಂಡು ಅಂದಿ ಯಾನು ವರ್ಷ ಗೊರ ಮೀಪಿಂದು ದೀಪಾವಳಿ ದಪ್ಪ ಮಾತ್ರ ಮೀಪಿಂದು ಬೊಡ್ಚಿಗೆ ಅರ್ಥವಾಗುತ್ತಿಲ್ಲ ಸಿಸ್ಟರ್. ಹೌದು, ಅರ್ಥವಾಗುದಿಲ್ವಾ? ಏನು ಗೊತ್ತಾ, ಒಂದು ಲೈಕ್ ಕೊಡಿ, ಹಾಗೇನು ಸಬ್ ಆಗಲಿಲ್ಲ ಆದರೆ ಒಂದು ಸಬ್ ಮಾಡಿ ಅಂತ. ನಾವು ಕರ್ನಾಟಕ ಮಂಗಳೂರಿನವರು ತಾನೇ ಬಾರಿ ಪೊರ್ಲು ತೋಜುವರು ಯಾನು ವನಿತಾಗೋಸ್ಕರ ಪೊರ್ಲಾದ ಬರ್ತೀನಿ. ಇದು ತುಳು ಭಾಷೆ. ಹೆಲೋ ವನಿತಾ, 6 ವಾರ ಬ್ರಿಡ್ಜ್ ಬನ್ನಗ ಐರೆಗ್ ಕೆಂಪು ತೋಜಿನಕ ಅಂದ ಆದಿಪ್ಪು. ಓ ದೇವಾ ಪೊರ್ಲು ಯಾನು ದೇವಸ್ಥಾನ ಪೋಯಿನಲ್ಲಿ ಬತ್ತಿಸಿದಲ್ಲ ಇವಿಗೆ ಲೇಟ್ ಆಣ್ ಪಂಡದು ಆಯ್ಕೋಟ್ಯಾನ್ ಸಬ್ಮಲ್ದಾನ ವನಿತಾ. ಕನ್ನಡ ಲಿಪಿ ತುಳು ಭಾಷೆ. ತುಳುನಾಡು, ಜೈ ತುಳುನಾಡು. ಗುಡ್ ನೈಟ್. ಈ ಜನ ಪೋಪಂದೇ ಆಣ್ಜವೆ ಓ ಅನ್ನು ಅಮೀನ್ ಮೂಲ ಫಿಶಿಂಗ್ ಉಲ್ಲೇರತ್ತೆ ಅರೆಗ್ಲ ಸಬ್ ಮಲ್ಪಲೆ ದಾನೆ ಬ್ಯುಸಿಯಾ ವನಿತಾ ಏ ಲೆಜ್ಜೆ ಈತ ಜನಪ್ಪನಾಗ ಇಜ್ಜಿ ಬಂದು ಬರತ್ತಂದ ಅರಮನೆ ಈರಂಜಿ ಎಗುಲ್ದಾರ ಭೂತನ. ಹಾಯ್ ವನಿತಕ್ಕ, ಸೊಲ್ಮೇಲಕ್ಕ, ಬಿಸಿ ಇಜ್ಜಿ ಅನ್ನ ನಮಸ್ಕಾರ. ನಮಸ್ತೆ ನಮಸ್ತೆ ನಮಸ್ತೆ. ಎತ್ತು ಗಂಟೆಗೆ ಲೈವ್ ಬರ್ತಾರು. ಈತ ಜಸ್ಟ್ 1 ಗಂಟೆಗೆ ಬರ್ತೀನಿ. ಇಜಿನ 8 ಗಂಟೆ ಇರ್ದು ಸ್ಟಾರ್ಟ್ ಆಪು ಲೈವ್. ಎಂಕ್ ತೋರ್ನಲ್ಲ ಮೆಸೇಜ್ ಇರೇ ಕಂತೋಜ್ಜಿ ಕಣ್ಣು ಕುಂಟು ಕಟ್ತಾರ. ವನಿತಕ್ಕ ಅರನ್ ಬುಡ್ದು ಮಾತೆಲ್ಲ ಸೋಕಾರೆ. ವನಿತಾ ಅಕ್ಕ ಅರೇನು ಬುಡ್ದು ಮಾತೆಲ್ಲ ಸೋಕಾರೆ. ಹೌದಾ? ಮಾತೆರಿಗ್ಲೆ ನಮಸ್ಕಾರ ಪಲ್ಲೆ ಪುಂಜವೆ ಆಲೆ ಮುಲ್ಪ ಅಣ್ಜೋ ಪನಂದಿಲ್ಲೇರು ಪಂಡ ಅನ್ನು ಅಮೀನು ಮಾತೆರಿಗ್ಲ ನಮಸ್ಕಾರಗೆ ಅಣ್ಣ ಏ ಪೊಂಜೋ ಏರ್ನಲ್ಲ ಲೈವ್ಗೂ ಪೋಂಡತ್ತ ಜನ ಬರ್ಪುನಿ ಅಂಚದ ಆಲೆ ಇಜ್ಜಿ ಜೇಕೆ ಯಾನ್ ಪೋಪೆ ಗೊತ್ತ ಇನಿ ಮತ್ತು ಬೈಯಾಗ ಮೇರ್ನ ಉಮೇಶ್ ಗೌಡನಿಗೆ ಪೋಯೆ ಆ ಜನ ಒಂಜಿ ಟುಗೆದರ್ ಲೈವ್ ದೀತೀನಿ ಬಲೆ ಯಾವರು ಜನ ಪ್ರಕಾಶ್ ಇಜ್ಜಿ ಯಾನ್ ಪೊರ್ಲಿ ಇಜ್ಜಿ ಶೋಭಾ ಬಕ ಎಂಚೊಪ್ಪುನಿ ತಿಕವರ ಈ ಫೋಟೋ ಪಾಡತ್ತ ನಿನ್ನ ಇನ್ಸ್ಟಾಗ್ರಾಮ್లో ಇಜ್ಜಿದ ಆಲೆ ಇಜ್ಜಿ ದಲ ಪಾಡು ಜತ ಏಲೆಜ್ಜೆ ವನಿತಕ್ಕ ಮಲುಂಡ ಇನಿ ಗ್ರಹಣ ಮಾರ ಪರ್ರಬಲ್ಲಿ ಇನಿ ಗ್ರಹಣಗ ನಿಕುಲು ಮಾಲ್ ಮತ ಪರೇರ ಬಲ್ಲಿ ತೆಲಿಪರ್ಲೆ ಇನಿ ಒಂಜಿ ದಿನ ತೆಲಿಪಾರ್ದು ಕುಲ್ಲೆ ಒಂಜಿ ದಿನ ತೆಲಿಪಾರ್ದು ಕುಲ್ಲೆ ಪೊಕ್ಕಡ ಜಿರ ತೆಲಿಕೊಂಚರು ಉಪ್ಪು ಪಾಡ್ಲೆ ಕಲಿ ಬರ್ಲಾಗ ತೆಲಿಕೊಂತ ಉಪ್ಪು ಪಾಡ್ಲೆ ಕಲಿ ಬರ್ಲಾಗ ಅಂದು ಅಕ್ಲೆಗ್ ಸಪೋರ್ಟ್ ಮಲ್ಪಲೆ ಏನೇ ಸಪೋರ್ಟ್ ಮಲ್ಪಡು ಇಜ್ಜಿ ಹರೀಶ್ ಯಾನು ಪೋಪೆ ಕೆಲವೇರ್ನೇಕ್ ಅಸ್ಮಿನೇಕ್ ಮಾತ ಪೋಪೆ ಬಕ ಇಂಚ ಮಾತ ಯಾನು ಒಯ್ಕಲ ಪೋಪು ದಾದಿ ಗೊತ್ತುಂದೆ ಎಂಕುಲು ಮಲ ಚಾನ ಇಂಚ ಪೋಂಡ ರಿಟರ್ನ್ ಹಾಕುಲು ಎನ್ನ ಚಾನಲ್ ಬರ್ಪುಜೇರಿ ಯಾನು ಸುಮಾರು ಜನಕ್ಕೆ ಪೋದು ಲೈವ್ ಇಡ್ಬೋದು ಪಾತೆರ್ದು ಬಲೆ ಬನ್ನ ಓ ಇರುಳ್ಳರ ಒಲ್ಪ ಏಪ 7 ಗಂಟೆಗೆ ಅಪ್ಪ ಪುರ್ಸೊತ್ತಿಜ್ಜಿ ಎಂಕ ಬ್ಯಾಲೆಂಡು ನೈಟ್ಗೆ ಐಕಿ ಪೋಪುನೇನೆ ಬಿಡ್ತೆ ಇಲ್ದಾನಿ ಕುಂಬಾರನು ಭಾರತಿ ಮಾಮಿ ದೇವಸ್ಥಾನ ಹೋದು ಬರ್ತೀನಿ ಅದು ಅಂಚನ ಅಂದು. ಹರೀಶ್ ದೇವಾಡಿಗ ನಮಗೆ ಒಂದು ಸಬ್ ಮಾಡಿ, ಒಂದು ಫಿಶಿಂಗ್ ಬಾಯ್ ಮತ್ತು ಶೋಭಾ ಅವರಿಗೆ ಒಂದು ಸಬ್ ಮಾಡಿ ಆಯ್ತಾ. ಒರಿ ಲೆಜ್ ಈ ಜನಕ್ಕೆ ಕಣ್ಣು ತೋಜಿ ದಾಯಬನ್
ಆ ಜನ ಬ್ಲೂ ಕಲರ್ದೇ ಇದು ನಂಚಾರೆ ದಾಲ ತೋಜು ಜಾಣ್ಜವೆ ಇರ್ ಪೊಕ್ಕಡೆ ಒಂದು ನಿಮಿಷ ಅಂಚೆ ನಿಂತಲೇ ಮ್ಯೂಟ್ ಮಾಡ್ಪೆ ಟಿ ವಿಂಡು ಟಿ ವಿದಕ್ಕೆ ಏನೊಂದುಂಡು ಐಕ್ಯ ಅಂದೀತಿರಿ ಮಾರೆ ಶೋಭಕ ಚಾನಲ್ ನೇಮ್ ಆಂಡಿ ಅನ್ನು ಅನ್ನ ಗುಡ್ ನೈಟ್ ವಿ ಐ ಡಿ ಹಾಯ್ ದೈನಂದರೆ ಸೌಂಡ್ಲೆಸ್ ವಾಯ್ಸ್ ಕೇನು ಜಿತೆ ಕೇನುಂಡಾ ದೊಡ್ಡ ಮಲ್ಲ ಮಾರ್ರೆ ಕೇನೊಂದುಂಡಿ ಯಾನ್ ಪಿದೆ ಪೋಯನಾ ಟಿ ವಿಂಡು ಅವನನ ಒಂದು ಆಪುನತ ಅಂದು ವಾಯ್ಸ್ ನೋ ಉಂಡು ಉಂಡು ಬೆರಿ ಬತ್ತಾಲ್ ಬೆರಿತಾಲ್ ಓ ಗೀತಾ ಒಂಜಿ ಸಬ್ ಮನ್ಪಮ್ಮ ಬೊಕ್ಕ ಬೆರಿಲಿಕ್ಕೆ ಯಾವ ಕೊಡ್ಪೆ ಅಜ್ಜಿ ಬಂದರು ಬೆಜ್ಜಿ ಬಂದರು ಬೆರಿ ಬತ್ತನ್ ಅಜ್ಜಿ ಬತ್ತನ್ ಅಲ್ಲೇನು ಬತ್ತಲ್ಲದ ಬೆರಿ ಬತ್ತಲೆ ವನಿತನ ಬೆರಿ ಬತ್ತಲೆ ನಮಸ್ತೆ ಗೀತಾ ಅಕ್ಕ ಅಜ್ಜಿ ಬಂದರು ನಮ್ಮ ಅಜ್ಜಿ ಬಂದರು ಅಜ್ಜಿ ಗೊಜ್ಜ ಅಜ್ಜಿಂದಾದೆ ಮನಸ್ಸು ಮಾತಾ ಇನಿ ದಾದ ಕಜಿಪು ವನಸ್ಸು ಕಜಿಪು ದಾದೆ ಅಜ್ಜಿಗೆ ಇನಿ ಗ್ರಾಣ ಆತ ಇನಿ ಗ್ರಾಣ ಆತೆ ಅಜ್ಜಿ ಅಂಚನ ಲೇಟ್ ಬಂದರು ಅಜ್ಜಿ ಪಂಡ ಮಂಡದರ್ಪೆ ಶೋಭಾ ಅಕ್ಕನ ಚಾನೆಲ್ ಪುದರ್ದಾದೆ ಆಲಿತ ಮೆಸೇಜ್ ಪಾಡಂದಲ್ಲ ಅವೇ ಚಾನೆಲ್ ದ ಪುದರ್ ಬೇರಿ ಗಟ್ಟಿ ಉಂಡ ಗೀತಾ ನಮಸ್ತೆ ಬ್ರೋ ಗೀತಕ್ಕ ಹಾಯ್ ಗೀತ ದೊಡ್ಡ ಗೀತ ಅಣ್ಣೆ ಎಣ್ಣೆ ಹಾಯ್ ಮೂರ್ತಿ ಬ್ರೋ ಆತ ಮೂತ್ರಿಗೆ ಕೃಷ್ಣಮೂರ್ತಿ ಇರ್ದಾದೆ ಚೇಂಜ್ ಅಂಪ್ಲೆ ಬಾರ ಅಜ್ಜಿ ನಾಲ್ ತೂಲೆ ಏದಾದ ಪನ್ಪುನಿ ಶೋಭಾ ನ್ಯೂ ಚಾನಲ್ ಎಸ್ ನ್ಯೂ ಚಾನಲ್ ಬನ್ನಿರಿ ಗೆಳತಿಯರೇ ಬಕ ವಿಶೇಷ ಮಾತ ಗ್ರಾಣ ಆಡಲಿಕ್ಕಲ್ಲ ದಾದೆತ್ತ ಗ್ರಾಣಾಗ ದಾ ತಿಂಡರ್ ಜಸ್ಟಿ ಪಾರ್ಕಿಂಗ್ ಲಾಟ್ ಜಮ್ ದಾದವ್
ఉండర గీత అక్క దాదే తెలివునక అక్క బాయ్ గుడ్ నైట్ స్వీట్ డ్రీమ్స్ ఓಕೆ ಥ್ಯಾಂಕ್ ಯು ಯಾನ್ ಪೋಪೆ ಎಂಕ್ ನಿಕಲು ಮಕ್ಕರ್ ಮಲ್ಪಾರು ಆ ಪರಬು ದಾಯೆ ನಿಲ್ಕುನಿ ಪೋಪುನಿ ಟೆನ್ಷನ್ ಆಪುಂಡು తెలిపొచ్చి ಎಂಕವು ಇಷ್ಟ ಆಪುಜಿ ಟ್ರೋಲ್ಸ್ ಅಡ್ಡ ಆರು ಬರ್ಪಿನ್ ಪೋಪುನು ಓ ಗೀತಕ್ಕ ದೂರ ಪೋಪುನಿ ಬೆರಿ ಪೊಡಿ ಮಲ್ಪರೆ ಗುಂಡು ಮನ್ಪುಲೆ ಆಲ್ಬೇರಿ ಪೊಡಿ ಮನ್ಪೋಲು ತೂಕ ಗೀತ ಜಾಗ್ರತೆ ಎನ್ನ ಪೊಡಿಗೆ ಉಂಡತ నీకు ఎన్న పొడికి ఇత్తనయావు దాన్ని బాకి దగ్గర మత పొడి వందకి జవా యానుల్లత ಅತ್ತ ಅಂಡತ ಜಾಸ್ತಿ ಸೋಬಕ್ಕದ ಅದೇ ವಿಷಯ ದಾಲೆ ಜವ ಇಂಕಲ ವಾಟ್ ಇಸ್ ದಿಸ್ ಯಾ ಇದು ಎಂತವ ಅಡ್ಡ ಅಡ್ಡ ಬರೋದು ನನಗೆ ಯಾಕೆ ಬರ್ತದೆ ಗೊತ್ತಿಲ್ಲ ಇದು ರಿಮೂವ್ ಮಾಡ್ತೀನಿ ಬೇಡ ನನಗೆ दालेजी तलवार पता बरता आओ बदला निन्न तलवारने पोलतुदी मीनी आणि दिक्केली दीजी गीताना मला वनिताना मग सारी वनिताना गीताना यान पोलतु मी दिक्केली दीजिನ ಬಕಬನ್ ನಂದೇ ಶೆಟ್ಟಿ ಹಾಯ್ ಬಲೆ ಒಂಜಿ ಲೈಕ್ ಕೊರ್ಲೆ ಅಂಚಿನ ಸಬ್ಲ ಮನ್ಪುಲೆವೆ ಬಕ ಮುಲ್ಪಕ್ಕೆಲ್ಲ ಉಲ್ಲೇರು ಶೋಭಾ ಅಗಲೆ ಮಾತ ಸಬ್ ಮನ್ಪುಲೆ ನಿಕಲ್ಲ ಒಂಜಿ ಅಕಲೆಗೆ ಕೇನು ನ ರಿಕ್ವೆಸ್ಟ್ ಅಕ್ಕನಗಲ್ನ ಕುಚು ಕುಚು ಅತೆ ಗನ್ನಿಜ್ಜ ಗನ್ನು ಪೊಲಿದು ನಿಗೆ ಎನ್ನ ತಲ್ವಾರ್ ತೂತು ನಿಕುಲು ಪಡಿಕೆ ಪೊಡುಗೋಲು ನಿನ್ನ ಜಾಲ್ಡ ಪಡಿಕೆ ಒಳ್ಳೆಯ ವೈಪು ಜಾಲ್ಡ ವೈಪುನುಂದ ಚೇತನ್ ಎಲ್ಲರಿಗೂ ಹೋಳಿ ಹಬ್ಬದ ಶುಭಾಶಯಗಳು ಲೈಕ್ ಆ್ಯಂಡ್ ಸಬ್ ಡನ್ ಸೂಪರ್ ಲೈವ್ ಎಲ್ಲರೂ ಸಪೋರ್ಟ್ ಮಾಡಿ ಲೈವ್ಗೆ ಥ್ಯಾಂಕ್ ಯು ಚೇತನ್ ಥ್ಯಾಂಕ್ ಯು ಸೋ ಮಚ್ ಇಂಚೇನೆ ನಿಕುಲೆನ ಲೈವ್ಗೆ ಬಲೆ ಮಾತ ದಿನೋಲ ಈರೇನ ದಾದಿ ಪೊಡಿಪುನು ಇಜ್ಜಿ ಗೀತಡ ತಲ್ವಾರ್ ಉಂಡಿಗೆ ಅವಂಡ ಗೀತಡ ಇಂದ ತಲ್ವಾರ್ ಎತ್ತಿನ ಪೊಲ್ತು ದಿಕ್ಕೆ ದೀಪ ಅಂದು ಬೊಕ ಅಂಚೆನೆ ಶೋಭಾ ಬೊಕ ಫಿಶ್ ದಾರಿ ಇಜ್ಜೇರ ಆರ್ಪೋಯೇರಿ ದಾರ ಪಂತೋನಿ ಇಜ್ಜೇರತ ಅಂಚ ಯಾನು ಕೋರಿ ಕೋರಿ ಕುಚ್ಚುದ ಪತ್ತೊಂದು ಬರ್ಪೆ ಕೋರಿಗಳು ಪತಮಲ್ಲ ಹೆಂಗೆ ಗೀತಾಗ ಒಂದು ತೊಜಪಾಡು ದಾದ ತೊಜಪಾಡು ಗೊತ್ತಿಜ್ಜೆ ಗೀತಾಗ ಅಲ್ಲ ತಲವಾರ್ ನೀ ಸರ್ತಿ ಅನ್ನ ಪೊಲಿ ಪೊಡು ತಲವಾರ್ ಎಟ್ಟು ಗನ್ನಡು ಗನ್ನಿಜ್ಜಿ ಮನೆ ಪೊಲ್ತು ಬಾರ್ದೆ ಜೋರ ಗ್ರಹಣ ಅವ ಮಿತ್ತು ಬೋದ್ಕೆ ನೋಡಿ ಯಾರು ಚಂದ್ರಗ್ರಹಣ ದೇವರಡಕ್ಕೆ ನೋಡು ನಮ್ಮ ಚಂದ್ರ ದಾಲ ಪಂಡಿಚೇರಿ ಇಂಕು ಗ್ರಹಣಗ ದಾದ ಮಲ್ತ ಗ್ರಹಣಗ ಮನ್ಪುಂದಾದ ಆರು ಪೋಯರಿ ಎಂಗ್ಳು ಕೈ ಮುಗಿದು ಮೀಯ ಸುತ್ತಿಲ್ ಗುದ್ದೆ ವನಿತಕ್ಕಾಯ್ ಬಲೈ ಅವ ನಿನ್ನ ಸುತ್ತೆ ನೀ ಸತ್ಯ ಪೋಲ್ತು ದಿಕ್ಕೆ ದೀಜಿ ಪೆರಂದು ಗ್ರಹಣಗ ನಾಳೆ ಗ್ರಹಣಗ ನೆಲ ಹೊರಸಿ ಅಂದು ಶೋಭ ನೆಲ ಒರೆಸಿದ್ದು ಬಾಜಂದ ಇಕ್ಕಿದ್ದು ಮೀದು ಮಾತಾಡಿಗೆ ಮಂಜಲ್ದ ಬಡಿಬಾರ್ದು ಹಾಯ್ ದಯಾನಂದ್ ಓಲಿತ್ತಾರೆ ಮಾರ್ರೆ ಇತ್ತು ನೆಟಲ್ಲ ಓಂದೇರು ಜಗ್ಗು ತುಳು ಕನ್ನಡ ಇರೋಲಿತ್ತಾರೆ ಮಾರ್ರೆ ಒಲಿತ್ತಾರೆ ಮಾರ್ರೆ ಇತ್ತು ನೆಟ ಯಾನು ಮೂಲೆ ಇತ್ತೆ ಈರಿ ಇಜ್ಜರ್ ಯಾನು ಊರು ಬಿಡ್ದು ಹೋಗ್ಬಜಾರೆ ಕುಡ್ಲದ ಊರು ಬಿಡ್ದು ಬಿಲ್ಕಲ್ ಹೋಗ್ಬಜಾನ್ ನಿಗ್ಲು ಒಲಿತ್ತಾರೆ ಮಾರ್ರೆ ತೂತಿನ ಹೆಜ್ಜೆಯಾನು ಎಂಕುಲು ಮೂಲೆ ಎತ್ತಿನಲ್ಪನೆ ಉಲ್ಲ ಏರ್ಲ ಪೂರಕ್ಕೆಲ್ಲ ಹೋತಾರೆ ಪನ್ಪೇರು ಮಾರ್ರೆ ನಿಕುಲು ಮಾತ್ರ ಬಾರಿ ಅಪೂರ್ಪವೇ ಇನ್ನ ಸುದ್ದಿ ಇಚ್ಚಿ ಮುರಣಿ ಗಾಡಿ ಲೆತ್ತಂಪೋ ನಿತ್ತೇರು ನಮ್ಮ ಕುಡ್ಲಬಿರ್ವಸ್ತಾರು ಲೈವ್ಗು ಎನ್ಮ ಗಂಟೆ ಬರಂದಿಲ್ಲೇರು ಕೇಳ್ರಪ್ಪೋ ಕೇಳಿ ಬಂಡೇರು ನಾವು ಮೊಲೆಗು ನಮ್ಮ ಗೀತಡ ಬಂತೀನಿ ನಾನು ಒಂಚೂರು ಮೈಕ ಕಾಟಿದ್ರು ಲೆತ್ತಂಪೋ ನಮ್ಮ ಕುಡ್ಲಬಿರ್ವಸ್ ಭಾರತಕ್ಕೆ ಬರೋದಿಲ್ಲೇರು ಎನ್ಮ ಗಂಟೆಗೆ ಲೈವ್ಗೆ ಬಲೆ ಬಂಡದು ಪಂತಾನು
ಅಂಚ ಕೇಂದ್ರ ಜಾಂದು ಎನ್ನ ಚಾನಲ್ಗೆ ಮೂಸುದಿಲ್ಲ ಪೂಜ ಇದು ಎಂಚಿನ ಮಾರ ಪುದರೇ ಚೇಂಜ್ ಮಂತ್ ಪಾಡ್ನೆ ನಾನು ಒವೇನು ಮೂಸುನು ಡಬ್ಬಕ್ಕೆ ಡಬ್ಬ ಊರು ನಿನ್ನನೆ ಮೂಗೂಸು ತತ್ತು ಪಾಡ್ರೆ ತೋಯ ದುಂಬಿದ ಯಾನಕ್ಕನಗಲ್ನ ಆಯ್ಪನ್ ಬೇ ಎಂಕ್ ಒಂಜಿ ಪೊನ್ನು ತುಯರ ಪೂಜ ಅದೇ ಈ ಮದಿಮೆನೆ ಆವಚ್ಚಿ ಕುಲ್ಲು ಭಜನೆ ಮನ್ಸು ಗೀತಕ್ಕ ಉಂಡರ ಗೀತ ಆಯ್ ಉಂಡೆ ಹೋಯ್ತ ಉಂಡೆ ಅರಿತ ಉಂಡೆನಾ ಪೊರಿತ ಉಂಡೆನಾ ಮುಲ್ಪ ಪೊನ್ನು ಇಜ್ಜತೆ ಒಲ್ತು ಕನ್ಪುನಿ ದಾ ಶೋಭ ಪೊನ್ನು ಗೀತ ಪೊನ್ನು ವನಿತ ಪೊನ್ನು ಯಾನು ಪೊನ್ನು ನನಗೆ ಏರ್ಬೋಡು ಇರೆಗು ಇವಾ ಪೊನ್ನು ಬೋಡು ಪೊನ್ನು ತುಪ್ಪಿನಾಗ್ಲು ಮದುವೆ ಆತದ ಮಾರ ದಾದ ಮನ್ಪುನಿತ್ತೆ ಎರಡು ಮನ್ಪಿರಿ ಪೊನ್ನು ಬೋಡು ಎರಡಕ್ಕೇನು ನೀ ಇಂದೇ ಜಗ್ಗುದಾದ ಈರೊಂಜಿ ಎನ್ನ ಚಾನೆಲ್ ಪೋದು ಒಂಜಿ ಕಮೆಂಟ್ ಮನ್ಪುಲೆ ಜವಾನಿ ಅಂಡ ದಾದನ್ ಪರ ಆಪುಂಡು ನಾನೊಂದು ಸಮಯಕ್ಕೆ ಪರ ವ್ಯಾಪಾರ ಟೆನ್ಷನ್ ಅಂಪಚ್ಚಿ ಶೋಭಕ್ಕ 500 ತಿರ್ಗಲೆ ಓ ಜಗ್ಗುದಾದ ಎಂಕೊಂಚಿ ಕಮೆಂಟ್ ಮನ್ಪ್ಲಿವೆ ಈಡು ವಿಡಿಯೋ ಪೋದು ಯಾನ್ ಬರ್ತಾ ಇದ್ನ ಚಾನಲ್ಗೆ ಬೇರೆನಾ ನೈಲ್ ಪಾಲಿಶ್ ಪ್ರಮೋಷನ್ ಇದೇ ಒಂದು ಲೈನ್ ನೈಲ್ ಪಾಲಿಶ್ ತಗೊಂಡು ಕೈಗೆ ಹಾಕಿ ಆಗ ಉಗುರೆಲ್ಲ ಉದ್ದ ಬೇಕಾಯ್ತಾ ಪರಂಗ್ಲಿಕ್ಕೆ ಬೇಕು ಇದು ನಾ ಪರಂಕುದು ಉಗುರು ಆಯ್ತಾ ಉದ್ದದ್ದುಂಟು ಬ್ರಹ್ಮಚಾರಿ ಈರು ಪೊನ್ನತ್ತ ಆಂಟಿ ಈ ಅಜ್ಜತ ಅವ ಅಕ್ಕನ ಗುಲಾಪುಂಡು ಎಂಕಿರತ್ತೇನೆ ಹೆಜ್ದಾನೆ ಅವಳು ಯಾನ್ ಪರ ಬ್ಯಾಬುಜಿ ನಮಗೆ ಈತೆ ವರ್ಷ ಈತೆ ದುಮ್ಮಲ ಹೋಗಿ ಬಿರಲ್ಲ ಬಜಿ ಗೀತಕ್ಕ 1,000 ತಿರ್ಗಲೆ ವಿಶ್ವನಾಥ ಪೂಜಾರಿ ಹಾಯ್ ಹಾಯ್ ನಮಸ್ತೆ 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 ವೆಲ್ಕಮ್ ಬಲೆ ಬಲೆನ ಲೈವ್ ಗೊಂಜಿ ಲೈಕ್ ಕೊರ್ಲೇವಿ ಸಬ್ ಮಂತ್ ಇತ್ತೀಚೆ ಸಬ್ ಮಲ್ಪಲೆ ಗೀತಕ್ಕೂ ಉಂಡರೆ ಮುರಾಣಿ ಗೀತ ಮುರಾಣಿ ಉಂಡಾನಾ ಇದು ಜರ ಅದೇ ಉಪವಾಸ ಎಂಕ್ ಬ್ರಹ್ಮಚಾರಿ ಅವರ ಇಜ್ಜಿ ಎಂಕ್ ಪೊನ್ನು ಬೋಡು ಏಡಾವ ಈಚಿನ ಚಿರತ ಬೈದಂಗೆ ಮಾಮಿದಾಲ ಪನರ್ಜಿ ಗೀತಕ್ಕ ಅಲ್ಲ ತೂಲ ಗೀತ ಏತು ಸಪೋರ್ಟ್ ಉಂಡು ತುಲ ಮಾಮಿದಾಲ ಪನರ್ಜಿ ಗೀತ ಬೆರಿ ಪೊಡಿ ಅವು ಕಾಂಟ್ಯಾಕ್ಟ್ ಮ್ಯಾಟ್ರಿಮನಿ ಇನಿ ಉಂಡಿನಿ ಮೂರನಿರ್ದು ಕುಂತಿರುಚಿ ಎಲ್ಲ ಉಂಪನ ಗೀತ ಎಲ್ಲ ಉಂಪನ ಎಲ್ಲ ಉಂಟು ಇನ್ನೇನು వచ్చి ವನಿತ ತೇಲ್ತೊಂದುಲ್ಲ ವನಿತ ಇವನಾವಾ ಏನಿಲ್ಲ ಬಲ ಉನ ಟೊಮೆಟೊ ಸಾಲ ನುಪ್ಪುಲುಂಡು ಅಯ್ಯೋ ದೇವಾ ಏಸೋ ಒಂದು ಲೈವ್ ಮನ್ಪಿಯಾ ಎಲ್ಲಂಜುಂಡರೆ అవు బుర్చి పొన్నులు సరి ఉప్పు జాయిట్ పొన్నులు మామీ పరబు శోభన్న గీతన్న ఓ గీతన్న ಲೈಕ್ ಡನ್ ಥ್ಯಾಂಕ್ ಯು ಅಂಚೆನೆ ವಸಂತ ಬತ್ತೇರ್ ಹಾಯ್ ವಸಂತ ಒಂದು ಲೈಕ್ ಕೊರ್ರೆ ಲೈವ್ಗೆ ವಸಂತ ಸಬ್ ಮಾಡಿ ವಸಂತ ಸಬ್ ಮನ್ಪುಲೆ ಶೋಭಾ ಕೋಟ್ಯಾನ್ಗ ಓ ಅಂಚ ಪನರ್ಚಿ ಬೆರಿ ಬತ್ತಲೆ ಮೂರ್ತಿ ಯಾನೆಲ್ಲ ವನಸ್ ಮಲ್ಪುನಿ ನೀಕು ಉಪಸನೇನಿ ಎಂಗೆ ಚಂದ್ರದೇವರು ಬಂಡೇರು ಈ ಮುಗಿವ ಕೂಡ್ಲಿ ವನಸ್ ಮಲ್ಪೊಡು ಈ ಉಪಸ ಕುಲ್ಲರ ಅಂದ್ ಬಂಡೇರು ಯಾಂಬಕ ದೇವಸ್ಥಾನ ಹೋದ್ಬಾ ತುಂಬ ಬಂಡ ಅಂಚ ಉಂಡೆ ನಿಗುಲು ತೋಜಿಜ್ಜಾರು ಬಾಯ್ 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 ಮುಲಿಪು
ಏನಾಗಲಿ ಮುಂದೆ ಸಾಗುನಿ, ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ, ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ. ಓ ನನ್ನ ನೀನಂ ದಾದಯ ನಿನ್ನ ಗೆಬ್ಬುಗದಿ ಪೇರ್ನ ಬಂಡ ಗೀತಾ ಅಣ್ಣನೆ ಗೀತಾ ಅಲ್ಲಿ ಫಿಶಿಂಗ್ ಬಾಯ್ಗೆ ಸಪೋರ್ಟ್ ಮಲ್ಪಿಯ ವನಿತಲ ಮಂದಲು ಗೋವಿಂದ ಗೋವಿಂದನ್ ಗೋವಿಂದ ಮಲ್ದಿರ್ ಪೂರ ಹಾಂ ಮಂದಿರ್ ಪೋಯರಾ ದೇವಸ್ಥಾನ ಹೋದತ್ತಂದ ಗೆಬ್ಬುಗದಿ ಪಲ್ಲಿಗೆ ಎಂಕ್ ಅಲಯ ವನಿತಾ ವನಿತಾ ಎಂಕ್ ದೀಪ್ ಗೀತಾ ಗೆಬ್ಬು ದೀಪಲ್ಗೆ ಬಚ್ಚು ಬಚ್ಚು ಬಚ್ಚಿ ಹೆಂಗೆ ಗೆಬ್ಬು ದೀಪಲ್ಗೆ ಮಾರ್ರೆ ಅಜ್ಜ ಎನ್ನ ಸಪೋರ್ಟಿಗೆ ಏರ್ಲ ಇಜ್ಜೇರ ಅಲ್ಲಿ ಗೆಬ್ಬು ದಿನಾಗ ನೋ ಸಾಂಗ್ ಶಾರ್ಟ್ ವಿಡಿಯೋನೇ ಪಾಡ್ದಿಜ್ಜಾನೆ ನಿಮ್ಮ ಮುರಾಣಿದ ಬೊಕ್ಕ ಪಕ್ಕಿ ಪೂರ ಪಾಂಡು ಪದ್ಯಗೆ ಎಂದು ಐಕೆ ಬನ್ನಿ ಅನ್ ಪದ್ಯ ಪಕ್ಕಿ ಪರ ಬಲ್ಲಿ ಪಕ್ಕಿ ಜಪ್ಪಾಡ್ಬೋದು ಈ ಉಲ್ಲತ ಕೇನರೆ ఎక్కువ ಗೆಬ್ಬು ಕೇಳನೆ ಮೂರ್ತಿ ಅಕ್ಕ ಯಾನು ಉಲ್ಲೆ ಅಕ್ಕ ಹೆಂಗುಲ್ಲತ ಅಂಚನ ಗೀತನ ಗೆಬ್ಬುಗುದಿಲ್ಲ ಹೆಂಗ್ ಗೊತ್ತಿಜ್ಜಿ ಗೀತನ ಗೆಬ್ಬುದಿದ್ದು ಬರಡು ಎಕ್ಕು ಬಲ ಎಕ್ಕವೆ ಅದು ಎಕ್ಕಿಜಿನ ಎಕ್ಕವೆ ಯಾನ್ ಎಕ್ಕವೆ ವಾ ఎక్కుజీ ఎక్కుజీ ಲಾಲ ಅವಲುಪುರು ವೇಣುಡು ಯಾ ಮೂಲಪುರು ಯಾನ್ ಕುಡ್ಲದ ಪಿಲಿ ಯಾನ್ ಕುಡ್ಲದ ಚಮೇಲಿ ಎಂಚಾಂದು ಪನೋಲಿ ಬುಡುಪವೆ ಜವನೆರೆನ ಚಲಿ ಯಾನ್ ಕುಡುಲದ ಇದ ಬಂಡೆ ಗೀತಾ ಫಿಶಿಂಗ್ ಬಾಯ್ ಮಲ್ಪೆ ಸಬ್ ಮಲ್ಪಲ ಅಂಚನೆ ಶೋಭಾ ಕೋಟೆಯನ್ನುಲ್ಲ ಅಲೆಗಳ ಸಬ್ ಮಲ್ಪಡು ಕೈ ಎಲ್ಲ ಎನ್ನ ಬಲೆ ಗೆಬ್ಬುಗುದಿಯರ ಬೆರಿ ಬಲ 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 ವನಿತ ಮನಿ ಪುನೇ ಇಜ್ಜ ದೀಪ ಅನ್ನ ಗೆಬ್ಬು ಬರ್ಚಿ ಬೆರಿ ಪೊಡಿ ಮಲ್ಪುಗ ಆಂಡಾವೆ ಲೆಚ್ಚಿದಿದು ಲೆಂಚಿದಿದು ಲೆಂಚೆಲ್ಲ ಬೇಕುದಿಲ್ಲ ಕೆಪ್ಪದಿಲ್ಲ ಕುಡ್ಲದ ಎಲಿ ಕುಡ್ಲದ ಪಿಲಿಯ ಯಾನು ಅಂಚ ಪನೆರಿಜ್ಜಿ ಡಾನ್ ಡಾನ್ ನಮ ಕುಡ್ಲದ ಪಿಲಿ ಬಕ ಈ ವೇಣುರ್ದ ಎಕ್ಕಲನ ಅಂದ ಗೀತ ಅವಳೊಂದು ಉಡುಪಿದ ಎಲಿ ವೇದು ಒಂಜಿ ಉಡುಪಿದ ಎಲಿ ವೇಣುರ್ದ ಎಕ್ಕಲೆ ಬೊಡ್ಚಿ ಸೋಪ ಪಿಲಿ ವನಿತಲ ಪಿಲಿಯೆ ಅಕ್ಲು ಪೂರ ಪಿಲಿತ ಕಿನ್ನಿಲು ಒಂಜಿ ಮುರಾಣಿ ಚಿರತೆ ಬತ್ತದು ಆಯ್ತಾ ಮೈಕಲು ಕೇಂಡೇದು ಚಿರತೈಡ ಇರ್ದಾನೆ ಮೂಲು ಒಂದು ನಿಕ್ಲೆಂದಿಯರ ಎಂಕ್ಲೆಂದಿಯರ ನಿಕ್ಲು ಬೈದಾರು ನಿಕ್ಲೆಂದಿಯರ ಯಾಂಬರಪುನ ಬರ್ಚ ಅಂಚ ಕುಡ್ಲದ ಊರು ಎಡ್ಡೆಗೆ ಪುಟ್ಟು ಮಾತ ಬಾರಿ ಎಡ್ಡೆ ತಿಕ್ಕುಲು ಬಾರಿ ಪಾಪದಾಕುಲ್ಗೆ ಕುಡ್ಲಾಡು ಅಂಚ ತಿಕ್ಕರೆ ಬೈದಿಂಗೆ ಚಿರತೆ ಪೋಯ ತೂತೆ ಅಕ್ಕ ಇನಿ ಪದ್ಯದ ನೇಮ ಪಡ್ರೆ ಸ್ವಲ್ಪ ಜುಮಾದಿ ಬಂಟನ ಮಾಮಿಗೆ ಮಕ್ಕರ್ ಮಲ್ಪಡೆ ಗೀತಕ್ಕ ಡಾನತ್ತು ಏನಂತೂದು ಡೌನು ನಿನ್ನನೆ ಅಂತೂದು ಜೊತೆ ಗೀತ ಏನಂತೂದು ಡೌನ್ ಆಪೇನ ಅದು ನಿನ್ನಂತೂದು ಇನ್ನು ಮಂಡಿಡಗುಲನ ಅದು ಹೆಂಗೆ ಗೊತ್ತಿಜ್ಜಿ ಮುಂಬೈಗೆ ಬರ್ಪೇರು ಜನ ಬಲ್ಪಲ್ಲೆ ಮುಂಬೈ ಹಿಡಿದು ಜನ ಬರ್ಪೇರು ಗೀತಾಗ ಓ ಮಾಮಿಯಾ ಅದು ಮಂಡೆ ಎನ್ನಟಿಕೆಡ್ ದಲ್ಪದ ಎನ್ನಟಿಕೆ ದಲ್ಪದಗೆ ಗೀತಣ್ಣ ಗೀತರಾಜಣ್ಣ ಗೀತರಾಜಣ್ಣ ಎನ್ನ ಟಿಪ್ಸ್ ಪಾರ್ದೇವಯ್ಯನ್
ಓ ಗೀತರಾಜಣ್ಣ, ಗೀತಣ್ಣ, ಗೀತಣ್ಣ ಬಲಣ್ಣ, ಗೀತಾಂಜಲಿ. ಶೋಭಕ್ಕ ದೇವಿ ಅನ್ನತ್ತು. ಗೀತಣ್ಣೆ ಗೀತಣ್ಣೆ ಶೋಭನ ಬೇರಿಗೆ ದೊಡ್ಡ ಗೀತ ದೊಡ್ಡ ಗೀತಕ್ಕ ದೊಡ್ಡ ಅಣ್ಣೆನೆ ಗೀತ ಅಣ್ಣೆ ಮುರ ನೇರ ಮಂತ್ರವಾದಿ ಬತ್ತು ಬಂದವು ಗೀತ ಪೊನ್ನತ್ತ ಆನಿಗೆ ಅಂದ ಎಂಜಂಗ್ಲ ಅಣ್ಣೆ ಬಂದ್ಕೊಂಡು ಬಾಯ್ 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 ಎಲ್ಲ ನೇಮಗು ಪೂರ ಉಂಡು ಜೀಟಿಗೆ ಪತ್ತಾರೆ ಸುಜ್ಜಿರಿಗೂ ನೇಮಗು ಪೋ ಪೋ ವರಬು ದಯಾನಂದ ಮುಲ್ ಫಿಶಿಂಗ್ ಬಾಯ್ಗ್ ಸಬ್ ಮಲ್ತಾನ ದಯಾನಂದ ಫಿಶಿಂಗ್ ಬಾಯ್ಗ್ ಸಬ್ ಮಲ್ತಾನ ಆಟ ಉಂಡ ಉಂಡ ಬಲೆ ಬಲೆ ಪನ್ಪೇರು ಗೀತಾ ಸಬ್ ಮಲ್ಪಿಯ ಗೀತಾ ಅಕ್ಕನ ಬೆರಿ ಪೊಡಿ ಮಲ್ಪುಗ ಬಲೆ ಮಾತೆಲ್ಲ ಪೊಯ್ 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 ಪ್ರಯ ಪರಂಗಿಪೇಟೆ ಆಯ್ತಾ ಎಂಕ್ ಸಬ್ ಎಂಕಿಜ್ಜ ಸಬ್ ದೇ ಜಗ್ಗು ಜಗ್ಗು ದಾದ ನಮ್ಮ ಫಿಶಿಂಗ್ ಬಾಯ್ ಮಲ್ಪಲ್ಲಿ ಇರ್ತಾರೆ ಈಗ ಸಬ್ ಮಲ್ಪಲೆ ಆರಿರೆ ಸಬ್ ಮಲ್ಪೇರು ಅಂಚನೆ ಶೋಭಗ್ಲ ಸಬ್ ಮಲ್ಪಲೆ ಜಗ್ಗು ದಾದ ಅಂಚೆ ಶೋಭಲ್ಲಿರೆ ಜಗ್ ಮಲ್ ಸಬ್ ಮಲ್ಪೇರು ದಯಾನಂದ ಅಲ್ಲ 3 ಜನಲೇರು ಶೋಭಾ ಕೋಟೆಯನ್ನು ಜಗ್ಗು ದಾದ ಮಲ್ಪೆ ಈತ ಜನಕ್ಕೆ ಸಬ್ ಮಲ್ಪಲೆ ನೀನು ಸರಿ ದಾದ ರಿಕ್ಷಾ ಡ್ರೈವರ್ ತೂತೇನ್ ಫೋನಾಗ ಯಾನ್ ರಿಕ್ಷಾ ತೂತೇನಿ ನಾನು ದಾದ ಪರಂಗಿಪೇಟೆ. ಹಾಯ್ ಚಿಕ್ಕಿ, ಹಾಯ್ ಸುಜಿತ್. ನನಗೆ ಒಂದು ಸಬ್ ಮಾಡಿ 100 ಆಗುತ್ತೆ 5 ಆದರೆ ಮತ್ತೆ ಶೋಭಾ ಬಿಂದಾಸ್ 100 ಆಗ್ತದೆ ಒಂದು 5 ಕೊಡಿ ಮಾರ ಯಾರಾದರೂ ಧೈರ್ಯ ಇತ್ತನ ಬಲೆ ಗನ್ನುಂಡು ನಿನ್ನ ಗನ್ನ ನೀ ಸರ್ತೆ ಅನು ಪೊಲ್ತುದು ದಿಕ್ಕೇಳ್ದು ಮಂಡೆ ನೀರು ಕಾಯ್ತಿಜ್ಜಿ ಉಪ್ಪರೆ ಅಂದೆ ಅನು ಸುಜೀರ್ ಪರಂಗಿಪೇಟೆ ಹೆಚ್ಚಿನ ಓದಿಯ ಯಾರು ಈ ಎನಡ ಧೈರ್ಯ ಕುಡ್ಲದಕ್ಕಲೆಡ ಧೈರ್ಯ ಉಂಡ ಅಂದ್ಕೇನ ಎಂಕಲ್ನ ಧೈರ್ಯದ ಎದುರು ಏರ್ಲ ಹೆಜ್ಜೆರ ಗೊತ್ತ ನನಗೆ ಅಲ್ಲ ಬರ್ತೀನಿ ಬಚಂಕಾಯ್ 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 ಕಡ್ಲೆ ಚಿಕ್ಕಿ ಗೀತಕ್ಕ ವಿಡಿಯೋ ಇಜ್ಜಿ ಮಾರ್ರೆ ಗೀತನ ವಿಡಿಯೋ ಉಂಡು ಬಚಂಕಾಯ್ ಬಚಂಕಾಯ್ ಇರೇನು ಜಾತ್ರೆ ಕುಲ್ಲ ನೆಟ್ಟೆ ಶೋಭಕ್ಕ ಉಂಡರ ಶೋಭಾ ನಮ್ಮ ಸುಜಿತ್ ಕೊಯ್ಗೇನು ಉಂಡರ ಅಂದೆ ಜಗ್ಗುದಾದ ಸಬ್ ಮಾಡಿ ತಾರದೈ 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 ಆ ಜನ ಮಾರ ಬರ್ಪುನಿ ಅಲ್ಲೆತ್ತು ಬರ್ಪುನು ಗೀತಾ ಬಲ ಒಂಚೂರು ಲೆತ್ತು ಪನ್ನರೆ ಬಚಂಕಾಯಿ ಮಾರ್ಗ ಬಲ ಗೀತಾ ಬಚಂಕಾಯಿ ಮಾರ್ಗ ಯಾನು ಬ್ರಹ್ಮರ ಕೊಟ್ಟು ಒಪ್ಪನು ಬೇಲೆ ದೇವರ ಎಲೆಗೆ ಪುತ್ತೂರು ಗೊತ್ತುಂಡೆ ಗೊತ್ತುಂಡು ಗೊತ್ತುಂಡು ಅಲ್ಪ ಚಿಕ್ಕ ಮೊಲ್ಲೇರು ನಂತೂರು ದೊಡ್ಡ ಮೊಲ್ಲೇರು ಪುತ್ತೂರ್ದ ಚಿಕ್ಕಮ್ಮ ನಂತೂರ್ದ ದೊಡ್ಡಮ್ಮ ಮದಿಮೆಂಜಿ ಯಾಂಡಿಗೆತ್ತ ಮುರುಡಂಜಿ ಮದಿಮೆಂಜಿ ಯಾಂಡಿಗೆತ್ತ ಬಚಂಕಾಯಿ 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 ಮೋಲ್ ಮನ್ ಪಾಡು ಮೆಸೇಜ್ ಡಿಲ್ಡ್ ಮಲ್ಪನಿ ಪಾಡುನಿ ಡಿಲ್ಡ್ ಮಲ್ಪನಿ ಮಾತೆಲ್ಲ ಸಬ್ ಮಲ್ಪಲೆ ಪಚ್ಚಂಕಾಯಿ ತಾನೇ ಮರ ಬತ್ತುಂಡು ಪುತ್ತೂರು ಯಾನ್ ಎಜುಕೇಷನಲ್ ಮಾಡ್ತೀನಿ ವಿವೇಕಾನಂದ ಕಾಲೇಜ್ ಇದು ತಿಂಕಿಲ್ಲ ಅಂಚ ಬಡ್ಡ ಸಾಮಾನು ಬರ್ತುಂಡು ತುಲೆ ಸೋಪಡ ಗೀತಡ ಬಂದು ಗೀತ ಸಾಮಾನು ಬರ್ತನ್ಗೆ ಯಾನ್ ಪುತ್ತೂರುಲ್ಲ ಇರೇಗ ಸುರತ್ಕಲ್ ಗೊತ್ತುಂಡ
ಗೊತ್ತಿರು ತಾನೆ ಹಸ್ರತ್ ಕಲ್ಡೆ ಪುನು ಶೋಭಕ್ಕ ಸುಜಿ ಸ್ವಲ್ಪ ಪನರ ಎಲ್ಲೇ ಬೈಯಾಗ ಪನರ ಅಡೆಗೆ ಪೋಸ್ಟ್ ಫಸ್ಟ್ ಟೈಮ್ ಪೋಪನಿ ಅಂಚ ಗೊತ್ತಾಪುಜಿ ಪುತ್ತೂರ್ಡು ಅಲ್ಪ ಗೀತಕ್ಕ ಪುತ್ತೂರ್ದ ಚಿಕ್ಕಮ್ಮ ನಂತೂರ್ದ ದೊಡ್ಡಮ್ಮ ಮದಿಮಂಜಿ ಯಾಂಡ್ ಗೆತ್ತ ಓಹೋ ಮದಿಮಂಜಿ ಯಾಂಡ್ ಗೆತ್ತ ಪುತ್ತೂರು ದಾದ ಗೀತಕ್ಕ ಓ ಸಾಮಾನ್ ಗೊತ್ತಿಜ್ಜಿ ವನಿತರಕೇನು ವನಿತ ಬನ್ನಿ ಸಾಮಾನು ಬರ್ತಂಗೆ ಪರಂಗಿಪೇಟೆ ಕುಡ್ಲ ಪೋನಾಗ ರೈಟ್ ಸೈಡ್ ಇನ್ನು ದಾದ ಉಂಡು ಆಯ್ತಾ ಉಲೈಡ್ ಪೋಪುಂಡು ಓಕೆ ಆಮ್ ಪೋಪೆ ಪೋಪನಾತ ಕೋಪ ಪೋ ಪೋ ನಿನ್ನಿಂದಲೇ ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ ರೆಗು ಕೂಡ ಮದಿಮ್ಯಾಂಡ ಎಗಿರ್ನಾಲ್ತು ಪೊರ್ಲು ಅವಡು ಮಾರ ಏರ್ನಾತ್ ಇಂದದ ಪರಂಗಿಪೇಟೆ ಬಾಯ್ ಇಟ್ಸ್ ಪೊರ್ಲುಳ್ಳೇರು ಇಟ್ಸೇ ಪೊರ್ಲುಳ್ಳೇರು ಏರೆಗು ಹಾಯ್ ಅಕ್ಕ ತಿಲಕ್ ರಾಜ್ ನಮಸ್ತೆ ಒಂಜಿ ಲೈಕ್ ಮನ್ಪುಲೆವಾ ಏರು ಪೊರ್ಲು ಶೋಭಾ ಇರಿಗೆ ಬಾಯಿ ಬರ್ಪುಜ ಓ ಸಾಮಾನ್ ಪಲ್ಲೆ ಬುಡಯ ವನಿತಡಕ್ಕೆ ಇಂಕ ವನಿತ ಬನ್ನಿ ಸಾಮಾನು ಬರ್ತನಂದು ಹತ್ತು ಗೊತ್ತು ಚೆಕ್ ವನಿತಕ್ಕ ಪೊರ್ಲತ ಮೂರ್ತಿ ಅರೆಗೆ ಸಬ್ ಮಲ್ಪರ ಆಪುಜಿ ಶೋಭಕ್ಕ ದಾನೆ ಭಾರತೀಯ ಅಕ್ಕಲ ವನಿತಾ ಅಕ್ಕಲ ಏ ಸಬ್ ಮಲ್ದಾಳಿಗೆ ಅಲ್ಲ ನೀನೇ ನೀನಂತೆ ನಾನೇ ನಾನಂತೆ ಎರಡು ಗೋ ಟು ಚಾನಲ್ ವ್ಯೂಸ್ ಚಾನಲ್ ಶೋಭಾ ಹೀರೋಯಿನ್ಗೆ ಗೀತಕ್ಕ ಬೆರಿಕು ಪಾಲೆ ಕಾಟೋಲ್ನೆ ವನಿತಕ್ಕ ಇರಿಗೆ ಪನೋಡತೆ ವನಸಾಂಡ್ ಎಂಕ ಟೊಮೆಟೊ ಸಾರು ತಿಲಕ್ ರಾಜು ಓಕೆ ಚಿಕ್ಕಿ ಭಾರತಕ್ಕ ಕಜಿಪೂರ್ ಟೊಮೆಟೊ ಸಾರು ಯಾನ್ ಒಂಜಿ ಪದ್ಯ ಪನೋಡ ಪನ್ ಈ ಪನೋಡು ಯಾನ್ ಕೇನೋಡು ಎಸ್ ತುಕ ಮಾತೆರ್ಲ ಕ್ಲಾಪ್ ತಾಟಿ ಬಟ್ಟಲೆ ಪನ್ ಗೀತ ಪನ್ ಯಾನ್ ರೆಡಿ ಇಲ್ಲ ಕೇನ ನಿನ್ನ ಪದ್ಯ ಹೆಂಗಿಷ್ಟ ನಿನ್ನ ಪದ್ಯ ಬನ್ ಅಂಜ ಬತ್ತೇರು ಗುಡ್ ನೈಟ್ಗೆ ಬಲೆ ಅಂಜವ ಇರೇನೆ ಕಾತದಲ್ಲ ಕರ್ದಿಂಚಿ ಆಂಜವನ ಸುದ್ದಿ ಸುಯಿಲಿಜ್ಜಿ ಸಬ್ ಮಲ್ಪಲೆ ಪನ್ಪೆ ಮಲ್ಪಲೆ ಇಜ್ಜಿ ಆಡ್ಜೋ ಚಿಕ್ಕಿ ಸುಜಿ ಚಿಕ್ಕಿ ಸುವರ್ಣ ಬಾಯ್ ತಿಲಕ್ರಾಜ ಆಂಡ ಗ್ರಹಣ ಮುಗಿನ ನಿಕಲ್ನ ಊರ್ದ ಎಂಗುಲು ಫಾರಿಂಡುಲ್ಲ ತಂಚ ನಿಕಲ್ ಊರ್ದ ಮುಗಿನ
ಬೇಜಾರು ಮಲ್ಪರ ಬಲ್ಲಿ ಜಿಜ್ವನ್ ಬೇಜಾರು ಮಲ್ಪುಜಿ ಬುಲಿಪರ ಬಲ್ಲಿ ಬಣ್ಣ ಬುಲಿಪರಲ್ಲ ಬುಲಿಪುಜಿ ಈ ಪನ್ ಬಕ್ಕ ತೂಕ ಬೊಡ್ಚಾನೆ ಬಂಡ ಮುಂಗೂಸಿ ದತ್ತ ಬಾಡ್ರಂಡು ಪಾತೆರೆಲ್ಲ ಬಾ ಕೂಲಿಪ್ಪರ ಬಲ್ಲಿ ನಿಕ್ಕು ಯಾನ್ ಸಬ್ ಮಲ್ಪುಜಿ ಅವು ಕಿರಿ ಕಿರಿ ಆಪುಂಡು ನೋಟಿಫಿಕೇಶನ್ ಬರೊಂದುಪ್ಪುಂಡು ಅಂದೆ ಗ್ರಹಣ ಮೂವಿ ನೆಟ್ ಹಾಂ ಗರಣ ಮೂವಿಯಾ ಗೀತಕ್ಕ ಇರೊಂಜಿ ಸ್ವಲ್ಪ ಪಾಡದ್ದು ಪದ್ಯ ಬಲ್ಲೆ ಬೇರಿ ಗೀತಾ ಬೇರಿ ಗೀತಾ ಬೇರಿ ಅಲ್ಪ ಏರನು ತೂಪಿನಿ ಪೊಂಜವು ಪೊಂಜೋ ಯಾನಿ ಏರೆಲ್ಲ ತೂಪುಜಿ ಪೊಂಜೋ ಪಿದೆ ತಿತ್ತುಕುಲೋ ಒಂದು ತೂಪುನಿ ಒಂಜಿ ಐಡಿಯಾ ಮಲ್ತೊಂದುಲ್ಲ ಲೈವ್ ಗೊಂಜಿ ಲೈವ್ ಗೊಂಜಿ ಐಡಿಯಾ ಮಲ್ತೊಂದುಲ್ಲ ಏರ್ನಲ ಸಬ್ ಮಲ್ತಿಜ್ಜಿ ಯಾನು ಅಂದ ಎಡ್ಡಾಂಡಿ ಅಂಜವೆ ಎಡ್ಡಾಂಡಿ ಮನ್ಪಂದಿನ ದೇವರೇ ಓ ಗೀತಕ್ಕನ ಸಾಂಗ್ ಯಾರು ನನ್ನ ತಂಗಿ ಕೊಂಡು ಕೆಂಪಿದಲ್ಲ ಬಿಳಿದಲ್ಲ ಮೊಟ್ಟೆ ಹೊಟ್ಟೆದ್ದು ಯಾರು ನನ್ನ ಅಂಗಿ ಕದ್ದದ್ದು ಕೆಂಪಿದಲ್ಲ ಬಿಳಿದಲ್ಲ ಹೊಟ್ಟೆ ಹೊಟ್ಟದ್ದು ಅದು ಗೀತ ಕದ್ದದ್ದು ಸೋಬಕ ಅಣ್ಣನ್ನ ಮೋಸ ಮೋಸ ಮಾಡಲೆಂದೆ ನೀನು ಬಂದೆಯ ಪ್ರೀತಿ ಹೆಸರು ಹೇಳಿ ಕೊಂದೆ ಬಿಟ್ಟೆಯ ಅಯ್ಯೋ ಸಂಬಲಿಂಗ ಉಲ್ಲೇರ పోతేరా నిన్న సంబలింగ ఉల్లేర పోతేరా ಶಂಭೋ ಶಿವ ಶಂಭೋ ಶಿವ ಶಿವ ಶಂಭೋ ಟುಮಾರೋ ಆನ್ ಮೈ ಭಾರತಿ ಲೈವ್ ಡಿಫ್ರೆಂಟ್ ಲೈವ್ ದಾಯ್ಗ್ಯಾ ಈ ದಾದ ಮಲ್ತೊಂದಿಲ್ಲ ಯಾನು ಕುಲೋ ತೂಪುನಿ ತಿಲಕ್ ಕರ್ನಾಟಕ దేవుడు ಫಿಲ್ಮಾ ಈರ್ ಪಲ್ಲೆ ಸಾಂಗ್ ಒಂಜಿ ತಂಗ್ಯತ್ ಅಂಗಿ ಅಂಗಿ ಓದಿಯೆ ಈರಂತೆ ಕರೆಕ್ಟ್ ರೀಡ್ ಮಲ್ಪೊಡು ಇಜ್ಜಿ ಸೊಬ್ಬ ಮಲ್ತೆಯ ಓ ದೇವಾ ಯಾಂದಾದನ ಒಂಜಿ ಮಲ್ತೀನಿ ಮಾರಸ ಹೌದಾ ರಸಪ್ರಶ್ನೆ ಈರು ಮುರುಮೀನು ಕ್ಲೀನ್ ಮಾಡ್ತಂದುಲ್ಲಾರ ಅಂದಂದು ಮುರುಮೀನು ಕ್ವಶನ್ ಆ್ಯಂಡ್ ಆನ್ಸರ್ ఇది సాంగ్ పని వనితక్క చెప్పారు వాళ్ళు చెప్పాలి ఐకే అని మన పంటది ಅಂದು ಶೋಭಾ ದಾದ ಉಂಡು ಕೈಟು ಉಂತಲೆ ಮಾರಾಯರಂಚೂರು ಯಾನಂತ ಜಪವೆ ಯಾನಂತ ಜಪವೆ ನಿಖಿಲ್ ಪನೋಡವ
ಕೈಟ್ ಮೀನು ಮುರಿ ಮೀನು ಕ್ಲೀನಿಂಗ್. ಯಾನಂದು ತೂಲ ಯಾನಂತ ತೋಜಪ್ಪವೆ ಆನ್ಸರ್ ಪಲ್ಲೆ ಚೂರುಂತ್ಲೆ ಬರ್ಚ್ ಬರ್ಚ್ ಆಯ್ಜ ಆಯ್ಜಿ ಮುಡುವಿನ ಕ್ಲೀನಿಂಗ್ ಏನ್ ಪೋಪೆ ಉಂತ್ಲೆ ಪದ್ಯ ಬನ್ಪೆ ಏನ್ ಪದ್ಯ ಬನ್ಪೆ ತೂವೊಂದುಲ್ಲೆ ಮಾರ್ರೆ ಹೆಂಗ್ ಕೈಗಿಡ್ ಜನ ಬರೋಂದುಲ್ಲೇರು ದಾಯಗ್ ಅಜ್ಜಿ ಬೆಡಿ ತುಪ್ಪನ ಮುಲ್ಪ ತೂಲೆ ಮಾರ್ರೆ ಅವು ಏರಿಯಾ ಓ ಗೀತಾನಾ ಗೀತಾ ಅವು ಪೊಣ್ಜು ದಂಡ ಪಿಂಡಲಿಯೇ ಲೈವುಡು ನಾಲು ಜನಕುಲಿಯೇ ಒಂಜನದ ಕಲೆಗು ರಿಕ್ಷದ ಮರ್ಲು ಗಡ್ಡನದಲೆಗು ಕಡೆ ಪುನ ಮರ್ಲು ಮೂಜನದಲೆಗು ಮಾಲದ ಮರ್ಲು ನಾಲದಲೆಗು ಮೀನದ ಮರ್ಲು ತೇಟು ಕಂಡ ಕುಟ್ಟಿಲು ಓಯ್ ಓಯ್ ನಯ್ಯಮ್ಮು ತೂಲೆಯ ಶೋಭಾಲ್ ಪಾಡ್ದಿನ ತೂಲೆಯ ಅತ್ತೆ ಇತ್ತೆ ಈ ತೂಪಿತ್ತು ತೂ ತೂ ತೂನಾಯಿನ ಪಂಡ ಬೊರ್ಚಿ ಬೊರ್ಚಿ ಪದ್ಯ ಗೀತಾ ತಾಡುವಲ್ಲ ಅಲ್ವತ್ತದು ಪೂರ ಪೋಯ್ ಬೆರಿಕು ಗುದ್ದಲೆಲ್ಲ ಮನಸ್ಸು ಮಲ್ಪುನಿ ಅತ್ತತ್ತು ಯಾ ಮನಸ್ಸು ಮಲ್ಪುನ ಅತ್ತು ಯಾನ್ ಮೊಬೈಲ್ ಗೇಮ್ ತೂಯರ ಪೋಯ್ನಿ ಜಿಲೇಬಿ ಗೇಮ್ ಬರ್ಪುಣ ಆತ ಅವೆನ್ ತೂದು ಪಾಡ್ದಿ ಕಾಪಾಂಡದು ನಿಕ್ಕಲು ಗೇಮ್ ಆನ್ಸರ್ ಪನ್ಪರ ತೂಯಿನಿ ತೂ ಕಾಪಾಂಡದು ಅವು ಆಪುಜಿ ಅವು ಬಂದಾಪುಡು ಅವು ಬೇತೆ ಟ್ರಿಕ್ಸ್ ಬೇತೆ ಉಂಡವ ಶೋಭಾ ಅವತ್ತು ಬ್ಯಾಕ್ ಕ್ಯಾಮರಾ ಬ್ಯಾಕ್ ಕ್ಯಾಮರಾ ಮಂತದ ಕ್ಯಾಮರಾಡ್ ಮೊಬೈಲ್ಡ್ ಗೇಮ್ ತೋಚ್ಪಾರೆ ಪೋಯಿನಿ ಅವು ಬತ್ತಿಜಿ ಅವು ಬಕ್ಕ ಮುಂದು ಬತ್ತನೈಕ್ ಜಗದೀಶ್ ಜಗ್ಗು ಹಾಯ್ ಮಾಮಿ ಹಾಯ್ ಹಾಯ್ ಲೈಕ್ ಕೊರ್ಲೆ ಜಗದೀಶ್ ಮುಲ್ಪ ಶೋಭಾ ಕೊಟ್ಟೆ ನನಗೆ ಸಬ್ಬಾಲೆ ಅಂಚೆನೆ ಫಿಶಿಂಗ್ ಮಲ್ಪೆ ಅರೆಗ್ಲ ಮನ್ಪುಲೆ ಸಬ್ಬು ಇದು ಬ್ಯಾಕ್ ಕ್ಯಾಮರ್ಡ್ ಮನ್ಪೆ ಕೇಳಿ ಮಾಮಿ ಅಜ್ಜಿ ಕುಡು ಇಲ್ಲಡ ಏರುಲ್ಲೇರು ಇಲ್ಲಡ ಮಾತೆಲ್ಲುಲ್ಲೇರು ಅವೇರು ಐ ಆಮ್ ಟ್ರೈನ್ ಮಾಮಿ ತೋಜಪ್ಪೋಡಾ ಯಾನ್ ಬ್ಯಾಕ್ ಕ್ಯಾಮರಾ ಮಂತದ್ದು ಉಂದೇನು ತೋಚ್ಪಾಯರೆ ಪೋಯ್ನಿ ನೆಟ್ ಒಂಚಿ ಚಿತ್ರ ಬತ್ ನವೇನ್ ಅವು ತುನಗ ತತ್ತು ನಾವು ನಾಯಿರ ಹಾಯ್ ಎಡ್ಡೆ ಇಜ್ಜ ಪದ್ಯ ಬಾರಿ ಶೋಕುಂಡು ಪದ್ಯ ಟ್ರೈನ್ದು ಪೋವೊಂದುಲ್ಲ ಅಂದ ಬ್ಯಾಕ್ ಕ್ಯಾಮರಾ ಮಂಪನಗ ತೋಜಿಂದಾ ನಾಯಿರಾತ್ ನಾಯಿರಣ ಸಾರಿ ಅವೇ ಸಾರಿ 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 ನಾಟ ಸಾರಿ ಸಾರಿ ಅವೇ ನಾಯಿರಣ ಸೂಪರ್ ಬಂದಿದ್ದಕ್ಕ ಕ್ಯೂಟ್ ಅದೇ ಓಕೆ ಓಕೆ ಥ್ಯಾಂಕ್ ಯು ಹಾಂ ಅಂದು
ನಾನು ಪದ್ಯ ಬಂದ ಬಂದಿರ್ತೀನಿ ಕರ್ಮ. ನಮ್ಮಲ್ಲ ತೂಕ ಆಪುಡ ಅಂದವು ಆಪುಜಿ ಸರಿ ಅಂದು ಇನಿ ಎನ್ನ ಮಾಮಿ ನಾಗವಲ್ಲಿ ಲೆಕ್ಕ ಸ್ಮೈಲ್ ಮಸ್ತ್ ಖುಷಿ ಆಂಡು ಇರಿನ ಸ್ಮೈಲ್ ಅವಾ ದೇವರ ಪರೊಚ್ಚಿ ಮುಲ್ಲ ಅಂಜಿದಾಕುಲು ಮಸ್ತುಲ್ಲೇರು ಅಂಚ ಪನಡೆ ಮೂಲು ಒಂಜಿ ನಮ್ಮ ಗೀತ ಮಾಮಿಂಡು ಗೀತ ಕೊಲ್ಲೇರು ಅರೆಗೆ ಏನನ್ ಆನ್ ಪಂಡರೆ ಮಸ್ತ್ ನಂಜಿ ಅರಂಚೆನಿ ನಂಜಿಡು ಬಾ ದೇವಾ ಎಂಕಾಪು ಜಕಲಿರ್ದು ಆಲಿಯಾರ ದೇವರೇ ಏನ್ ಲೈವ್ಡಿಲ್ಲ ಫಿಶಿಂಗ್ ಮಲ್ಪೆ ಇರ್ದಾಯೆ ಗಡಿ ಗಡಿ ಕೇನಿ ಇರೇಗ ಗೊತ್ತಿಜ್ಜ ಏರು ಬಂಡದು ಗೊತ್ತುಂಟು ಅಂದು ಇನ್ನ ತರೆ ಕುಜಲು ಗುಂಗುರದು ನಿಗೇರಿ ಇಜ್ಜಿ ಮಾರೆ ನಂದು ಮಾರೆ ಗುಂಗುರು ಕುಜಲೆ ಒಂಜೊಂಜಿ ಉಲ್ಲ ಮಾಸ್ಟರ್ ಪೀಸ್ಲು ಇರುನ ಚಡ್ಡಿ ದೋಸೆ ಅತ್ತೆ ಗೀತಾಕ ಅಂದು ಬೇರಿ ಎಬೇ ಯಾರು ಎಡ್ಡೆ ಇಜ್ಜೇರು ಅಲ್ಲೇ ನಂಜಿ ನಂಜಿ ಯಾ ಪನಂದಿಲ್ಲತ್ತೆ ನಂಜಿ ಚಂಡಿ ಚಂಡಿ ಆತ ಪುನ್ನೆ ಕಂಡಿದ್ದೆಟ್ಟು ಬಲದ ಪುನ್ನೆ ಬೆಚ್ಚ ನೀರು ದೋಸೆ ಕೊತ್ತ ತಿಂದು ಮುಗಿಪುದೆ ಗೀತಾ ಗೀತಾಂಜಲಿ ಮನಸ್ಸಲ್ಲಿ ತುಂಬ ಕೆಟ್ಟಿರುವೆನು ನಿನ್ನನ್ನು ನೋಡುತ್ತಾ ಮಲ್ಪಿ ಮಲ್ಪಿ ಕಾಪಿ ರೈಟ್ ಬರಡು ಓಕೆ ಮಾಮಿ ತೂಕ ಬಂಡದು ಬರ್ಪುಂಡ ತೂಕ ಬಂಡದು ಇತ್ತು ನಂಗೆ ಓಕೆ ಮಾಮಿ ಬಾಯ್ ಗುಡ್ ನೈಟ್ ಯಾನು ದೆಪ್ಪುಲಿ ಫ್ರೆಂಡ್ ಓಕೆ ಓಕೆ ಜಪ್ಪುಲೆ ಒಂಜೆ ಜನ ಗೀತನ ಅಲ್ಲೇ ಹೊಜ್ಜಿ ಸಡ್ಡಿ ಪುನಿಗೆ ಯಾಕಡೊಂಜಿ ವನಿತ ಬಂಡಲು ಸಾಮಾನು ಬರ್ತೀನಿ ಒಂದು ಅವು ಏನು ಗೀತರ ಬಂಡೆ ವನಿತರಕ್ಕೆ ಏನಿದೆ ಅದು ಸಾಮಾನು ಬರ್ತೀನಿ ಒಂದು ಆಯ್ ಬಚಂಕಾಯಿಲ ಬೊಕ್ಕ ತಾರದ ಮರಲ ಮಾರ ನಿತ್ತಿ ಅಂಚ ನೆಟ್ವರ್ಕ್ ಬರೋಜಿ ಏರಿ ಮಾತಾಡ್ತೀನಿ ಸಾಮಾನು ಗೊತ್ತಿಜ್ಜಿ ಬಂದಿದ್ದಕ್ಕೆ ಅಲ್ಲ ವಾಟರ್ ಮೆಲನ್ ಬಕ್ಕ ಬಚ್ಚಂಕಾಯಿ ತಾರದ ಮರದ ನೀ ಚಂದನೆ ನಿನ್ನ ಸಿ ಚಂದನೆ ನೀ ನನ್ನಲ್ಲಿ ಎಂದೆಂದು ಚಂದನೆ ಚಂದನಗು ನಿನ್ನಂದ ಚಂದನೆ ನೀನುಳಿದ ಪ್ರೀತಿ ಚಂದನೆ ನೀನೆಂದರೆ ಎಂದೆಂದು ಚಂದನೆ తెలుపులే గోవింద వనిత చెప్పే బండలు పాప అని చెప్పాడు బండలు పద్య పండింది చెత్తన వనిత గీత వనిత పండిని అలా సామాన్ బతుంది ఎంచి సామాన్ బతున్నా ఇంకొత్తి గీత అడిగేను అవా
ಚಂದನೆ ನಿನ್ನ ಕಡ್ಡು ಚಂದನೆ ಕೆಲ್ಲದಕ್ಕಲೆಗೋ ಗ್ರಾಣ ಇಜ್ಜಿ ಮಾರ ಬೊಲ್ಪುಗೆ ಕಜಿಪು ಮಂದಿ ಅತ್ತ ಗ್ರಾಣ ಬಂದ್ಪಿರತ್ತ ನಮ್ಮಕ್ಲಿ ಮಾತ್ರ ಗ್ರಾಣ ಗೊತ್ತಾನತ ನಮ್ಮ ಇತ್ತೆ ನಮಕ್ ಬೇಲೆ ಮನ್ಪುನಕುಲ ದೊಂಬುಡು ಬೇಲೆ ಮನ್ಪುನಕ್ಲಿ ಗ್ರಾಣ ಇಜ್ಜ ದೊಂಬುಡು ಬೇಲೆ ಮನ್ಪುನಕ್ಲಿ ಗ್ರಾಣ ಇಜ್ಜ ಐಕುಲ್ ಪಾಪ ನರಮನಿ ಆತ ಅಮಲಾಪುಡು ಇನ್ನ ಕಣ್ಣು ತುಂಡ ಗೀತಕ್ಕ ಬಲಿಪೇರು ಅಂದ್ಯ ಅಂದ ಆವು ಆವು గత్తు పడిచి అవి యాం పొరలు ఇజ్జి మళ్ళీ ఇజ్జి యాం పొరలు ఇజ్జి ఇజ్జిడಲ್ಲ ಏರ್ಪನಿ ಯಾಂ పొరలు ಅಂಡದು ಅದು ಯಾಂ ಪಂಡೆನ ಮರಿತ್ತ ಯಾಂ పొరలు తూలే తూలే పడదు మూర్తి ఓ ఒక్క దేవదాలేగా ఉన్నారు తుల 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 ದೇವರ್లకు ದೇವತೆలకు ಉಲ್ಲೇಗಯಾರು ತುಲ ನಿರ್ಮಿತಿರಿಕ್ಕೆ ಬೋಡ ಗೀತಾ ಗೀತಾ ಯಾನು ಯಾ ಬರ್ಲು ಯಾನ್ ತೂತು ಜತ ನೀನಂತೂ ಪೊರ್ಲು ಪೆರೆ ಯಾನ್ ತೂತು ಪನೋಡು ಗೀತ ಪೊರ್ಲುಲ್ಲಾಲು ಅಂಚ ಪಣ್ಣನ ಮಾತ್ರ ತೂಪಲಿ ಯಾ ಪೊರ್ಲು ಯಾನ್ಲ ಪೊರ್ಲುಲ್ಲ ಯಾನು ಮಸ್ತ್ ಮಸ್ತ್ ಪೊರ್ಲುಲ್ಲ ಇರು ಪೊರ್ಲು ಸೋಬಕ್ಕ ಮಲ್ಲಜ್ಜಿ ಯಾನ್ ತೂತುಜಿ ಯಾನ್ ಗೀತ ಅಂತ ತೂತುಜಿ ನಿಜ ಬಂದಲ್ಲ ಯಾನ್ ಗೀತ ಅಂತ ತೂತುಜಿ ಪೊರ್ಲುಲ್ಲ ಹೆಚ್ಚೆಲ್ಲ ಬಂದಿದೆ ನೀ ಚಂದನ ಕಪ್ಪು ಏರು ಭಾರತಕ್ಕರ್ನ ಮಂಡೇ ಇದು ಸೋಕುಲಾರ್ ಅಂದಂದು ಗೀತ ಪೊರ್ಲಿಜ್ಜಲ್ಲತ ಗೀತ ಪೊರ್ಲಿಜ್ಜಲ್ಲತ ಕಪ್ಪದು ಗೀತ ಕಪ್ಪು ಕರಿ ಬಲಗೆ ವರ ಗೀತ ಎನ್ನೆದುರು ಈ ಬಲಗೆ ತರದಿರ್ತದೆ ಬೂರ್ವೈ ಏನಂತುದು ಅರ್ನ ಪೊಟ್ಟು ಕೂಲಿ ಚಟ್ಟೆ ಮೂಗು ಬಿದ್ದು ಕಣ್ಣು ಎದೆ ಬೋಲಿಯ ಚಟ್ಟೆ ಮೂಗು ಉದ್ದ ಮೂಗು ಮೋಂಟ್ ಕಾರು ಎಂಕಿ ದಿಕ್ಕಲು ಪೊಕ್ಕಡೆ ಕಣ್ಣು ಮುಟ್ಟುನಿ ಕೆಡ್ಡಾಯಿನ ಅಂಚ ಪನ್ನುಡ ದಾಯ ಪಂಡ ಕಣ್ಣು ಪಾಡ್ಬೇರತ ಅಡ್ಡಾಯಿನಿ ಮೋಂಟ್ ಕಾರು ಅಂದುಬಲ ಎಕ್ಕಸಕ ನೀ ಚಂದಾನೆ ನಿನ್ನಾಸೆ ಚಂದಾನೆ ಎಂಟು ನಿಕಲು ಪೊಕ್ಕಡೆ ಕಣ್ಣು ಮುಟ್ಟು ಯಾನು ಪಾಡ್ವೆ ಕಣ್ಣು ಪಾಡು ಗೀತಾ ಪಾಡು ಎಂಕ್ ಪಾಡಚ್ಚಿ ಗೀತಾ ಪಾಡು ಎನ್ನ ಕುಜಲ್ಪುರ ಗುಂಗೂರು ಮಾರಂದ ಅವು ಯಾನ್ ಪಂಡಿಲ್ಲಕ ಕೇನೇಜ್ ಮರ್ಲೇರ್ಲಕ ಬಂದ ಈ ವನಿತಕ್ಕದು ಬೇರಿ ಕಣ್ಣು ಕುಟ್ಟುವೆ ಬಲ ಹೆಂಗೆ ತೂವೋಡು ಶೋಭಾ ಗೀತಕ್ಕ ಶಾರ್ಟ್ಸ್ ತೂಲೆ ಎನ್ನ ಮಗೆ ಸಾಂಗ್ ಪಂತಿನ ಅಂದ ಥ್ಯಾಂಕ್ ಯು ನೇಸರ ನಾಗವಲ್ಲಿ ಎಂಚಿನ ಕುಜಲ್ ನರಕದ ಕುಜಲಿಯ ಸಂತೆ ಅವು ಈ ನಮೂನೆ ಅದ ಉಂಗುರು ಕುಜಲಿಯ ಸಾವು నేను ಸ್ಟ್ರೈಟ್ ಮಲ್ಪುಗನ ಸತ್ತ ಉಂತಗನ నేను ತೂಲಗೆ ಪೋಪು ನೆಂಚಿ నేను ಸತ್ತ ಮಲ್ಪುಗನ ಸೀದಾ ಮಂಚು ಇಂಚ ಜೊಗ್ತೋಜ್ವಾ ಚಪಟ್ಟೆ ಅವು ಇಂಚ ಬರ್ಪುಂಡ ತವಕ ಇಂಚ ನೈಸದು ಸೊಗ್ತೋಜು
ಓ ಮೂರ್ತಿಯನ್ನ ಹೋಲಿಗೆ ಸಬ್ಬಲ್ಡು ಕಟ್ಟಲೆ ಸರ್ತ ಮಂಟಲಿಂದ ಸಬ್ಬಲ್ ಕನ ಯಾಂಗ್ ಕಟ್ವೆ ನೀ ಚಂದನೆ ನಾಸೆ ಚಂದನೆ ನೀ ನನ್ನಲ್ಲಿ ರಡ್ಡು ಕೋಲು ಕೊರ್ಲೆ ಕೂದಲು ಅವು ಆನ್ಲೈನ್ ಡ್ರೆಸ್ಸಾ ಓ ಉಂದುವಾ ಆತಾತು ಇದು ಕ್ಯಾಶ್ ಸರ್ತ ಕೋಲ್ ಕಟ್ಟನಾನಾ ಅಲ್ಲ ಡ್ರೆಸ್ಸಿಗೆ ಕಣ್ಣು ಬ್ಯಾಡ್ನಿ ಸೋಬಾವು ಯಾನ್ ಇತ್ತೆ ಆನ್ಲೈನ್ ಡ್ರೆಸ್ ದೆಪ್ಪುನ ಕಮ್ಮಿ ಮಂದೆ ಯಾಲ್ನ ಮಂದೆ ಯಾನ್ ಕನ್ಪುಜಿ ಶಾಪ್ ಡೇ ದೆಪ್ಪುನಿ ಕರ್ಮ ಏತ್ ಜನತಾ ಇಪ್ಪುಂಡು ಸೇಮ್ ಎಡ್ಡೆ ಹಾಪುಜಿ ಮೂರ್ತಿ ಗೆಬ್ಬುಗು ದೀಪ ವೆರಿ ತೂಲೆ ಮೂರ್ತಿ ಹಾಲು ಪನ್ಪುಂತುಲೆ ಹಾಲು ಆಂಚೆ ಬಟರ್ ನಕ್ಲೆಲ್ಲ ಬಿಟ್ಪುಜಲ್ ಗೆಬ್ಬು ದೀಪಾಲಿಗೆ ತೂಲೆ ಮೂರ್ತಿ ಕೃಷ್ಣ ಕೃಷ್ಣಮೂರ್ತಿ ಶೋಭಾ ಗೆಬ್ಬುಗು ದೀಪಾಲಿಗೆ ಶೋಭಾ ಸಾರಿ ಗೀತಾ ಗೆಬ್ಬುಗು ದೀಪಾಲಿಗೆ ತೂಲೆ ಇಂಚ ಮಾತ ಪನೊಲ್ಲೆ ಕೇಳನೆ ಗಂಟೆ ತಾನಿ ಮನೆಗೆ ಕಾಣ್ ದೆಪ್ಪ ಡ್ರೆಸ್ ಜಾಸ್ತಿ ಸೊಬ ಅಂದೆ ఇక్కడ కమెంట్స్ తూజు తూతు జరు వనితక్కన తూతే ಯಾನ್ ದೆಪ್ಪು ಆನ್ಲೈನ್ ದೆಪ್ಪು ದೆಪ್ಪು ಇತ್ತೆ ಒಂತೆ ಕಮ್ಮಿ ಮಲ್ದೆ ಇಜ್ಜಿ ಯಾನ ಡ್ರೆಸ್ ದೆಪ್ಪುದಿತ್ತ ಇತ್ತೆ ದೆಪ್ಪುಜಿ ಯಾನು ಪಂಡ ಒಂಜೊಂಜಿ ಸೈಜ್ ಸರಿ ಬರ್ಪುಜಿ ಪೂರಾ ಒಂದಾಪು ಯಾನ್ ದೆಪ್ಪು ಐನು ಜನಲಿ ರೈಡಿಡಾ ಇರೇನ ಬೆರಿ ಪೊಡಿ ಮಲ್ಪೆ ಗೀತಕ್ಕ ಅಲ್ಲೇ ಇರ್ನ ಗೀತರನ ಹೋಳಿಗೆ ವನಿತಕ್ಕ ಶಿವಣ್ಣ ಏನು ಮೇಡಮ್ ಊಟ ಆಯ್ತಾ ಹಾಂ ಹೌದ್ರಿ ನಮ್ಮದು ಊಟ ಆಯಿತು ಇಷ್ಟು ಬೇಗ ಆಯಿತು ಊಟ ನಿಮ್ದಾಯ್ತಾ ಒಂದು ಲೈಕ್ ಕೊಡಿ ಆಯಿತಾ ಅವೇ ಪ್ರಾಬ್ಲಮ್ ಡೆಸ್ತ ಎಲ್ಲ ಬೇರಿ ಪೊಡಿ ಮಲ್ಪೊಡು ಜೋಕ್ಲೆನಾ ತೂಲ ದಾಯಿಗ್ಯಾ
ಉಮೇಶ ಜೈ ಜೈ ಶ್ರೀರಾಮ್, ಜೈ ಶ್ರೀರಾಮ್, ಜೈ ಶ್ರೀರಾಮ್. పొడి మల్పారా ఇరగి సాది కొತ್ತಿజ్జి లాల పొడి ఉమేಶ್ ಅನ್ನೇ ಒಲ್ಲೇರು ಬೈಜ್ಜಿರಿ ಕಾಯಂ ಪೋತಲ್ಲ ಇವಾಗ ಟುಗೆದರ್ ಲೈವ್ ಮಲ್ಪುಗ ಅಂದು ಬಂಡೇರು ಗ್ಯಾನ್ ಪೋತುಜೆ ಕಮೆಂಟ್ ಕನೆಕ್ಟ್ ಆಲೆ ಬಟ್ ಪೊಯ್ಜಿ ಟುಗೆದರ್ ಕೊರ್ಲೆ ಇಂಕಿತ್ತ ಆಪುಜಿಯ ಲೈನ್ ಬತ್ತಿ ಬಕ್ಕ ಇಂಕ್ ಪೊರ್ರೆ ಆಪುಜಿ ತೂಪರ ಇರು ಲಾಲ ಗೀತ ದೊಡ್ಡ గుర్తుండే ఇర్నా ఓ అంజవే మరి నా గుర్తుండా గీతను గుర్తుండా ನಮ್ಮ ಆಂಟಿನ ಗುರ್ತುಂಡಾ ದೊಡ್ಡನ ಗೀತ ದೊಡ್ಡನ ಗುರ್ತುಂಡಾ ಒಂದು ಸಬ್ ಮಾಡಿ ಲಲ್ಲ ದಾದಾ ಗುಮ್ಮೆದೆಲಕ್ಕ ತೂಪುನಿ ಓದಿಲ್ಲ ಮೆಸೇಜ್ ತುಲ ಓದಿನತ್ತ ದನ ಇಂಚಿನ ಓದುನು ಪೊಂಜೋಗು ದಾದ ಅಂಡು ಮಣಿಪುಜಿ ದೇವರ ಯಾನ್ ಈತು ಪನೊಂದಿಲ್ಲ ಮಣಿಪುಜಿಗೆ ಮಕ್ಕಳೇ ದಾದ ಆತನ್ ನಿಕ್ಲೇ ದಾದ ಆತನ್ ಪಲ್ನೆ ಯಾನೊಂಜಿ ಗೇಮುದ ಮನ್ಪೆರೆ ಪೋಯಿನವು ನಮ್ಮ ಮೊಬೈಲ್ಡ್ ಮತ್ತು ಆಪುಜ ಅಂದ ಅದನ ಗೇಮ್ ಕ್ಲಿಯರ್ ಎಂಚ ಅಂದು ಗೊತ್ತಾಯ್ತು ಮೊಬೈಲ್ದ ಅವು ತೋಜು ಆಪುಜ ಸ್ಟಾರ್ಟಿಂಗ್ ಇದೆ ದಿಯೋಳು ಪೋಪೆ ಓಕೆ ಯಾನ್ ಪೋಪೆ ಸೋಬಕ್ಕ ಪೋಪು ಜೇರು ಸೋಬ ಪೋಪು ಜಾಲಿಗೆ ಸುಜಿ ಪೋಪೆಗೆ ಗಂಟೆನ ಈತೇಜನ ಇಪ್ಪುನಿ ಎನ್ನ ಏರೋರಿ ನಂಜಲೇರು ಒಂಜಿ ಸಬ್ ದೆತ್ತೇರು ಅಕ್ಲೆಗ್ ಗುಮಿಲ್ ತುಚ್ಚೋಡು ಏರು ದೆತ್ತು ಗೀತನ ಅಂದು ಗೀತ ದೆತ್ತಲ ಅಂದು ಅವೇ ಹಾಲು ಅಂಚ ಬಂತೀನಿ ಅಂತ ಗೀತ ಸಬ್ ದೆತ್ತನ ನಿಕ್ ಸರಿ ಉಮಿಲ್ಸಿಚ್ಚೋಡು ಜಪ್ಪರ ಬಿಡ್ರೆ ಅಲ್ಲಿ ನಾನು ಉಮಿಲು ಸೆಲ್ಫೀಸ್ ಪೀಪಲ್ ಟು ಏರಿಯಾ ದೆತ್ತೀನಿ ಶೋಭಾ ಸಬ್ಬು ಜಕ್ಕೆ ಮಲ್ಪರೆಗ್ ಪೋರ್ಚಿ ಭಾರತಿ ಮಾಮಿ ಜಕ್ಕೆ ಬಂಡ ಶೋಭಕ್ಕ ಈರ್ಪೋಲೆ ಯಾನ್ ಪೋತು ಜವೆ ಶೋಭಕ್ಕ ಈರ್ಪೋಲೆ ಯಾನ್ ಉಂಟು ಅವೇ ಗೀತಕ್ಕ ಅಂಚಿನ ಸೆಲ್ಫಿ ಶಾತ್ ಸುಜಿ ಪೋಯ್ಜಿದ ಕುಲ್ಲು ನಿನ್ನ ತಾದ ಎಪ್ಪಲ ಪೋರೆ ನಿನ್ನ ಲೈವ್ಗೆ ಬೈಜಿ ಹೋಗಿ ತಮಾಷೆ ಮಾಡ್ತೀನಿ ಮಾರ್ರೆ ಗ್ರಹಣ ಗಮ್ಮತ್ ಭಾರಿ ಗ್ರಹಣ ಇಗ್ರೆಗ್ ಮಸ್ತ್ ಗಮ್ಮತ್ ಇಂಕ್ ಮನಸ್ಸಿತ್ತಂದು ಪಾಯಸ ಇತ್ತಂದು ಗ್ರಾಣದರೆ ಪೋಯಿನ ಹಬ್ಬಗ ಚಂದ್ರದೇವಿಯರ್ನಾಗ ಇಲ್ಲ ಪೋಯಿನ ಬಯ್ಯನಾಗ ಮನಸ್ಸು ಪೂರ ಇತ್ತಂದು ಗ್ರಾಣ ಗಮ್ಮತ್ ಅವರೇ ಅವು ದೀಪಾವಳಿಯ ಯಾನ್ ಪಾಪದಾಲಿಗೆ ಅಂದಂದು ಅಯ್ಯೋ ಪಾಪ ಗೀತ ದೊಡ್ಡ ಅಯ್ಯೋ ಪಾಪ ಟಿವಿಗೆ ಏನು ಮಾರ ಹಾಲು ಇಟ್ಕೊಂಡ ದೊಡ್ಡ ಪಲ್ಲಿ ಗೀತತ್
ಕನ್ಪ ಅಯ್ಯೋ ಪಾಪಗಿತ್ತು ದೊಡ್ಡ ದೊಡ್ಡ ಹತ್ತು ಪುಲ್ಲಿ ಇಂಕ ರಡ್ಡು ದಿನತೆ ಹಾಂ ದೊಡ್ಡ ನಿದ್ರೆ ಉಂಡು ಬಾಯ್ అని చెప్పుని ಜಾತ್ರೆದ ರಡ್ಡು ದಿನ ನಿದ್ರೆ ಉಂಡ చెప్పుని ಹೋಗಿ ಹೋಗಿ ಜಪ್ಪು ಒಂದ ಜೆತ್ತಡ ಜೆತ್ ಜಾತ್ರೆದ ನಿದ್ರೆ ಅಂದ ಜಪ್ಪು ಜಪ್ಪು ಶೋಭಾಯಾನಿ ಅತ್ತು ಏಪಲ ಇವಿ ಮಾತ್ರೆ ತಮಾಷೆ ಮಲ್ಪುನಿ ಮಲ್ಲೆಜ್ಜಿ ಬುಡ್ಲೆ ಓಕೆ ಶೋಭಕ್ಕ ಗುಡ್ ನೈಟ್ ಬಾಯ್ ಬಾಯ್ ಗುಡ್ ನೈಟ್ ಯಾನ ತಮಾಷೆಗೆ ಮಲ್ತೀನಿ ಅವೇ ನನ್ನ ಮಲ್ಪನಿ ಮಲ್ಲೆಜ್ಜಿ ಬಾಯ್ ಬಾಯ್ ಗುಡ್ ನೈಟ್ ಚಿಕ್ಕಿ ಉಂಡಾರಾ ಎನ್ನ ಮನಸ್ಸಾಂಡು ಇನಿ ಎಂದು ಆತ ಇಂಚಿನ ಗ್ರಾನ್ ಆತ ಅಂಚ ಲೇಟ್ ಬೇಗ ಟೊಮೆಟೊ ಸಾರ್ಲ ವೈಟ್ ರೈಸ್ ನುಪ್ಪು ಮಲ್ತೆ ಅಂಚ ಮಲ್ಪುಜಿ ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು ಮಾತರಿಗ್ಲ ಬಾಯ್ ಗುಡ್ ನೈಟ್ ಓಕೆ ಬಾಯ್ ಗುಡ್ ನೈಟ್ ಕೃಷ್ಣಮೂರ್ತಿಗೆ ಬನ್ನಿ ಹೋಳಿಗೆ ವನಿತಕ್ಕ ಚುಕ್ಕಿ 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 ಸೇರಿ ಸೇರಿ ದುಮ್ಮೊಂಜು ರಂಗೋಲಿ ಧಾರಾವಾಹಿ ಇತ್ತು ಕೊರ್ಲೆವಂತೆ ಪೋಪನ ಗೀತಕ್ಕ ಗೀತಕ್ಕಾಯ್ ಹಾಯ್ ಗೀತಕ್ಕ ಅಡಿ ಕಡೆ ರೆಗ್ಲ ಉಂಡ ಗೀತಾ ಅರಿಗಡೆರುಂಡಾ ಗೀತಾ ಮಾಮಿ ಪೋಪುನಾ ಗೀತಾ ಗಿರಿದ್ರಾರ್ಗೆ ಅಲ್ಲಿಗೆ ಅರಿಗಡೆರುಂಡಿಗೆ ಒಂದೇ ಕಡೆ ಓಡು ಚೂರು ಕಡೆ ಜಾಸ್ತಿ ಕಡೆ వచ్చి ಗೀತಕ್ಕ ಉಂಡರಾ दादया शोभा ಶೋಭಾ ದಾದಯ ಜಪ್ಪನಿಗೆ ಶೋಭಾ ಗೀತಾ ಗುಡ್ ನೈಟ್ಗೆ ದಯಾನಂದ ಹಾಯ್ ಓಲಿಯೇ ಚಿಕ್ಕಿ ಬೊಕ ವಿಶೇಷ ದಾದ ಪನ್ಪಿನಿ ಗ್ರಾನಾತ ಇನಿ ಗ್ರಾನಾತ ಅಂಚ ಕಡ್ಲೆ ಚಿಕ್ಕಿ ಒಂದು ಸಣ್ಣ ಮಲ್ಪುನ ಬರಿ ಕಡೆವು ಬಂದ ಬತ್ತನ ಇಡ್ಲಿ ಮನ್ಪು ಇಜ್ಜನ ದೋಸೆ ಮಂತು ಬಿಡು ಅಂದು ಚಿಕ್ಕಿ ರಾಜು ಕುಲಾಲ್ ವನಸಾಂಡ
ಟೊಮೆಟೊ ಸಾರು, ಕಡಲೆ ಚುಕ್ಕಿ ವಿಶೇಷ, ವನಸಾಂಡ್ ಸುಜಿ ಅನ್ನ ನಿಕ್ಕು ಪೂರನ್ನೆ ಮೋಲ್ ಮಾತ್ರ ನೆಗ್ದಿ ಬಕ್ಕ ಆಂಟಿ ಮುಲ್ಪ ಕಾಮಿಡಿ ಪಂಡಲ ಬೆಚ್ಚ ಪುಳಿ ನಾಯಗವು ರಾಶ ನಾಯಗವು ಗೀತು ಗೀತು ಗೀತ ಶೂಂಠಿ ಗೀತ ಶೂಂಠಿಗೆ ಏರಿಗೂ ಬೆಜ್ಜಾಪುನಿ ಇಕ್ಕೆ ಈ ಶೂಂಠಿಗೆ ಯುವರ್ ನೇಮ್ ಮೈ ನೇಮ್ ಇಸ್ ಭಾರತಿ. ಇತ ರಾತ್ರಿ ಮಂತ್ಯ ರಾಪಣ ಇಜ್ಜತ್ತ ಕಾಂಡೆಗು ಭಾರತಿ ಭಾರತಿ ಚಾನಲ್ ನೇಮ್ ಕುಡ್ಲಬಿರ್ವಾಸ್ ಚುಕ್ಕಿಗು ಅವು ಗೀತ ಶುಂಠಿ ಮಾರ್ರೆ ಅವು ಈ ಸರ್ತಿ ಹೊಸತ್ತು ಬತ್ತಿನ ಶುಂಠಿ ಅವು ಎಡ್ಡೆ ಕಾರೊಂದಿಗೆ ಭಾರತಿ ನೋ ದೊಡ್ಡಮ್ಮ ಭಾರತಿ ಭಾರತಿ ಪ್ಲೇಸ್ ಮ್ಯಾಂಗ್ಳೂರು ಮ್ಯಾಂಗ್ಳೂರು ಪ್ಲೇಸ್ ನಮ್ಮದು. ಪ್ಲೀಸ್ ದುಬೈ ಅಂದ ಯಾನ್ ದುಬೈಡುಲ್ಲೇನಾ ಇಂದು నాకు అంచింతో ఉందా ఇందు వైర్ కరెంట్ దయ్యే ఇందు ఉండతే ఇందు చీద వైర్ పోతున్నాడే కుడ్లాడి కుడ్లాడు ఈ కన్నడ బాతేనా ఇద్దరు కుడ్ల కుడ్ల రాజకులాల్ కుడ్ల మ్యాంగ్ಳೂರು అండ్ సురత్కల్ సురత్కల్ కుడ్ల ఇక్కడ పూరా పోయినప్పుడు అవును గీత శుంఠి ఈడు కులాలా కులాయా కులాలా కులాయా కులాలా రాజ్ కులాయా యాన్ ఎన్న కండ నెడ పనిపై పని పో యాన్ పొడిజి ననంచేనే లేపునారేను యా పొడిజి కండ పని ఆ కండని బతందుకేనాడు ఎస్ కులాయా ఓకే దాదా పని పరు దాదా పని పా కండన నిన్న కండన లేతాల తూపాయి మళ్ళా కండనియా గన్నెడు షూట్ మళ్ళీ అత్య గీత నిన్న మళ్ళా కండనియా ಕಂಡನಿ ಮಲ್ಲನೇ ಇಲ್ಲೇನ ಗೀತಕ್ಕ ಇರ್ದಾದೆ ಜಾಬ್ ಮಲ್ಪನಿಗೆ ಆಳು ರಿಕ್ಷಾ ಡ್ರೈವರ್ పండు దుప్పటి పడలే పండుది పండు దుప్పటి పాడు గీత ఈ పండుది ఉండత ఉప్పటి పాడు కండని మళ్ళా నెల్లేనా
ಕನ್ನಡ ಕಣ್ಣುಂಡು ಅಂದ ಉಪ್ಪಡು ಉಪ್ಪಡು ಬಾಡು ಎಂಗ್ಳು ಪೋಡಿಜ ಎಂಗ್ಳು ತೂದು ಎಂಗ್ಳು ಪೋಡಿಜ ಗೊತ್ತಾಗದಾ ಪೋಡಿನ ಜಾಯಮಾನೆ ನತ್ತು ಅವಳ ಕುಡ್ಲದಾಕು ಗನ್ನುಗತ್ತು ಮಿಲಿಟರಿ ಬಿಡಿಗೆ ಅಂತ ರೇಗಲ್ ಬಂದು ಲೇಡಿ ಆಟೋ ಡ್ರೈವರ್ ಸುಜಿ ಮಾಲಾಶ್ರೀ ಗೀತಾ ಮಾಲಾಶ್ರೀ మళ్ళండా చిక్కి జోరు లేరవే ఏం జోరు అందు బొక ఆలెన్నదాలు గీత ఆలే మళ్ళా జన పండదు నమ్మల్ల లేడీ డాన్ తుల సుజిల బండి యా జోరు లే అందు దాదమ్మా బాకీలు తుప్పులాగే ఫ్రిడ్జ్ ಅರೆಂಡ ಗನ್ನುಪ್ಪಡು ಅರೆಗು ಬೋಡವು ಯಾಲ್ನ ಜೋರುಲೆ ಈ ಜೋರು ಇತ್ತಿನ ನಿಕ್ಕಂಡು ಎಂಡ ಎಂಕತ್ತು ಈ ಜೋರಾಗ ಅಮ್ಮ ಟಿವಿ ಆಂಡ ಅಮ್ಮ ಅಮ್ಮ ಬತ್ತೆ ಅಯ್ಯೋ ದೇವರೇ ಕಾದಮ್ಮ టీవీ ఆడా ఆడా అవి సౌండ్ కాలేజ్ టీవీదా ఎంజోరులే లేడీడా దౌనా దౌనా అక్క చేదులు ఎస్సా ఇదా తిరుగు తిరుగు బగుమా టీవీ ఆపనించా టీవీ ಬಂದ ಮಂದಿನ ಹಾಕೇನಿ ಟಿವಿ ಇರ್ತೇನೆ ಅವು ಟಿವಿದ ಸೌಂಡ್ಗೆ ಹಿಂಗೆ ಹಳ್ಳು ಕುಲ್ಲರ್ ಹಾಪಿಸಿ ಆಯ್ತು ಟಿವಿದ ಸೌಂಡ್ ಕುಲ್ಲರ್ ಹಾಕಿ ಅವು ಏನು ಬಾ ಉಪ್ಪಡು ಯಾನ್ ಕುಡ್ಲದಾಯಿ ಒಂಜಿ ಟೈಮ್ ಒನ್ಸ್ ಅಪಾನ್ ಅ ಟೈಮ್ ಇತ್ತತ್ತು ಅಪಗ ವನಿತಕ್ಕ ದೂರ ಪೇರು ವನಿತ ಪೈ ಶೋಭ ಜತ್ತಲ ಅಂದು ಎನ್ನ ನೆಟ್ವರ್ಕ್ ತಿರ್ಗೋದುಂಡು ಮರ್ಲೇರ್ರಗ ಗೋಲೆ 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 ಬಂದ್ಬಿಟ್ಟು ತಾನೇ ಕೂ ಉಲ್ಲನಾ ಇಜ್ಜಾಲ ಬಂದು ಇನ್ನಿನ್ನು ಮಾತ ಬಂದಿರು ಗೀತ ಪೋಯಲ್ಲಿಗೆ ನೆಟ್ ಬಾಡಿ ಗೀತ ಖಾಲಿ ಟಿ ಅನ್ನೋದುಂಡು ಮರ್ಲೆಲ್ಲಕ ನೀ ಚಂದಾನೆ ನಸಿ ಚಂದಾನೆ ಇತ್ತೆ ಕಲ್ಲಡ್ಕ ಓ ಇತ್ತೆ ಕಲ್ಲಡ್ಕಡುಪುನಾ ಅಂದ ವೇಣುರ್ದ ಪಿಲಿ ಗೊತ್ತಾಂಡದ ಪಿಲಿನ ಪೂರ ಈ ಸರ್ತಿ ಎಂಗಳು ಡಬ್ಬದಲ್ಲೇ ಪಾಡುವ ಬೋಂಡು ಪತ್ತರ ಬರೋದಿಲ್ಲೇರು ಪತ್ಕೊಂಡ್ ಪೇರು ಗೀತಕ್ಕ ಬೆರಿ ಪೊಡಿ ಮಲ್ಪೆ ಗೀತ ಶುಂಠಿ ವೇಣುದ ಪಿಲಿ ಅತ್ತ ವೇಣುದ ಎಲಿ ಗಿಲಿ ಗಿಲಿ